ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಕುಷ್ಟಿ ಪ್ಲೇ, ಏಪಲ ತೇಳ್ತುಂದು ಪ್ಲೇ. ಎನ್ನ ಪುದರ ಅಶ್ವಥ್ ಜಿ ಪಂಡದೆ. ಅಂಚನೆ ಗಂಟೆ ಗಂಟೆ ನೋಡ, ಕರೆಕ್ಟ್ ಗಂಟೆ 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 12:46 ಒಂದು ಬತ್ತಂಡು. ಅಂಚನೆ ನಿತ್ಯ ಪೆರ್ಲಾಗ ಪೋದು ಈದೆಂಚಿ ಬತ್ತನೆ. ಅಂಚನೆ ಮಾತೆರ್ಲ ಎಂಚೊಲ್ಲರ ಪಂಡ್ ಕಮೆಂಟ್ ರೀತಿರ ಪನ್ಲೆ. ಅಂಚನೆ ನಿಕಲ್ನ ಊರುಡು ಬರ್ಸ ಎಂಚೊಂಡು ಪಂಡದು ಪನ್ಲೆ. ಅಂಚನೆ ಎಂಕ್ಲೂರುಡು ಬರ್ಸ ಬತ್ತೊಂದುಂಡು ಅಂತ ಫುಲ್ಲು ಚಂಡಿ ಬಣ್ಣಗ. ಅಂಚ ಕುಜಲ್ ಪೂರ ಚಂಡಿ ಆತುಂಡು. ಅಂಚನೆ ನಿಕಲ್ನ ಒಣಸ ಆಂಡ. ಅಂಚನೆ 12:45 ಕರಿಂಡು, 47 ಆಂಡ್, 12:47 ಆಂಡ್ ಫ್ರೆಂಡ್ಸ್. ಅಂಚನೆ ಯಾನ್ ಯೂಟ್ಯೂಬ್ ಆನ್ ಮಾನ್ಪುನಗ ಒಂಜಿ ಮಲ್ಲ ಒಂಜಿ ವಿಡಿಯೋ ಬತ್ತಂಡು. ಕಾಂತಾರ ಚಾಪ್ಟರ್ ಒನ್ನುದ ಶೂಟ್ ಮುಗಿನ ಒಂಜಿ ಬಾರಿ ಪೊರ್ಲುದ ವಿಡಿಯೋ ಬತ್ತಂಡು. 2 ನಿಮಿಷಲ 6 ಸೆಕೆಂಡ್ ಉಪ್ಪುನ ಒಂಜಿ ವಿಡಿಯೋ ಆತಂಡು. ಐನು ಫಸ್ಟ್ ರಿಯಾಕ್ಷನ್ ಮಾನ್ಪುಗ, ಎಂಚೊಂಡು ಬಂಡು ತೂಕ. 2 ನಿಮಿಷಲ 6 ಸೆಕೆಂಡ್ ಉಂಡು, ಮಾತೆರ್ರ ಬಲ್ಲೆ. ಅಂಚನೆ ನಿಕ್ಲು ಪೂರ ಎಂಚೊಲ್ಲರ್ ಪಂಡದು ಕಮೆಂಟ್ ರೀತಿರು ಪೊನಡು. ಅಂಚನೆ ಬರ್ಸ ಬತ್ತಂಡು. ಬರ್ಸ ಬರ್ಸ ಸೌಂಡ್ ಏನು ಎನ್ನ ಸೌಂಡ್ ಇನಿ ಸುಮಾರು ಕುಳುದು ಪಾತೆರ್ಕ ನಮ್ಮ. ಅಂಚನೆ ತೂಕ, ಕಾಂತಾರ ಎಂಚೊಂಡು ತೂಕ ಫ್ರೆಂಡ್ಸ್. ಬಲೆ ಬಲೆ ಬಲೆ, ಬೇಗಲೆ ಬೇಗಲೆ ಬೇಗ ಬಲೆ. ತುಳುನಾಡದಕ್ಲೆ, ಅಕ್ಕನಕ್ಲೆ, ಅಣ್ಣನಕ್ಲೆ, ಮೆಗಿನಕ್ಲೆ ಪೂರ ಬಲೆ. ರಪ ರಪ್ಪ ಬರೋಡು, ರಪ ರಪ್ಪ ಬರೋಡು. ವಿಡಿಯೋ ಎಂಚೊಂದು ಪೋಡು. ಕುಜಲ್ ಎಂಚ ಆತಂಡ ಎತ್ತನ ಕುಜಲ್ ಸೋಕಾದಿ ಅಂತ ತೋಜೊಂದು. ಹ್ಮ್ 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 ಹಾಯ್ ಫ್ರೆಂಡ್ಸ್, ಕರೆಂಟ್ ಪೋತುನ ತೋಜೊಡು. ಅಂಚನೆ ತೋಜುಂಡು, ಡಿಮ್ ಆತುಂಡು. ಇನ್ವರ್ಟರ್ ಇನ್ವರ್ಟರ್ ವರ್ಕ್ ಆಪ್ನಿಂಗ್ ಫ್ರೆಂಡ್ಸ್. ಎಂಚೊಲ್ಲರ್ ಮಾತೆರ್ಲ? ಬಲೆನ್ನ ಬಲೆ ಬಲೆ ಬಲೆ. ಫಸ್ಟ್ ಕಾಂತಾರದ ಏನ ಅಂದೋಜಿ ಅವರ 12 ಗಂಟೆ ವಾಡ್ಪೆ ಇಜ್ಜನ ಟೈಮ್ ಅಂತ ಒಂಜಿ 4 ಗಂಟೆ ಹಿಡ್ದು ಒಂಜಿ 6 ಗಂಟೆ ಮಟ್ಟ ಒಂಜಿ ಲೈವ್ ಅನ್ಪುಗ ಮಂಡದು. ಟೈಮ್ ಉಪ್ಪುನಾಗ ಆ ಟೈಮ್ ನಮ್ಮ ಒಂಜಿ ಲೈವ್ ಪೀರಿಯಡ್ ಇರ್ಕ. ಇಜ್ಜಂಡ ಏರ್ಲ 7 ಗಂಟೆ ಹಿಡ್ದು 9 ಗಂಟೆ ಉಂಟ ಒಂಜಿ ಮನ್ಪುಗ. ನಿಕ್ಲು ಪನ್ಲೆ ಆ ಟೈಮ್ ಈ ಟೈಮ್ ಅಂತ. ಏರ್ಲ ಬರ ದನ ಬಂದಂಡ ಪೂರ ಈ ಇನಿ ರಜೆ ಇಜ್ಜಿ, ಇನಿ ಪೂರ ಶಾಲೆಗೆ ಓದಿಪೇರು, ಕಾಲೇಜ್ ಓದಿಪೇರು. ಅಂಚನೆ ಅದ ಈ ಟೈಮ್ಗೆ ಪ್ರಯೋಜನ ಇಜ್ಜಿ ಲೈವ್ ಬಾರ್ದು ಆಂಡ್ಲ. ಅಂಚ ಒಣಸಾನ ಮಾತೆರಗ್ಲ ಒಂಜಿ ಬತ್ತೇರು. ಆರು ಏರ್ ಪಂಡದು ಗೊತ್ತುಜಿ. ಆರು ಪೋಯೆರ್, ಆರು ಪೋಯೆರ್, ಪೋಯೆರ್, ರಪ್ಪ ಪೋಯೆರ್, ಏರ್ಲ ಇಜ್ಜೆರ್. ಸೊ ಯೂಟ್ಯೂಬ್ ನಮ್ಗೆ ನಮ್ಮ ಕಾಂತಾರದ ನಿಕ್ಲೆ ಪೂರ ತೂತುಪ್ಪರ್. ಅವು 3 ಲಕ್ಷ ವ್ಯೂಸ್ ಪೋತುಂಡು. ಕಾಂತಾರದ ಒಂಜಿ ವಿಡಿಯೋ ಬತ್ತುಂಡು. ಒಂಜ ಆರು ಬತ್ತೀರ, ಏರ್ ಪಂಡದು ಗೊತ್ತುಜಿ. ಆರು ಅವರ ಕಮೆಂಟ್ ಅನ್ಪಲೆ ಏರ್ ಪಂಡದು. ಒಂಜಿ ಆಯ್ ಮಂತ್ರಾನ್, ಜಸ್ಟ್ ಆಯ್ ಮಂತ್ರಾನ್, ಜಸ್ಟ್ ಆಯ್ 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 ಅಂಡ ಇಷ್ಟ ಎತ್ತನ ಪಾತಿರಲ್ಲ ಲೈವ್. ಆಯ್ ಬಾಯ್, ಆಯ್ ಬಾಯ್ ಅತ್ತೆ ಅಂದು ಉಂಡು ಫ್ರೆಂಡ್ಸ್. ಮುನುಂಡು. It's a wrap on Kantara a legend chapter 1. Hombale films, Rishab Shetty, Ajaneesh Lokanath. ತುಕ, 1 2 3 ಸ್ಟಾರ್ಟ್. ಎಂದಾನು ಮಾನೇಜಿ? ಶೇ ಶೇ, ಇದು ಗೊತ್ತುಜಿ. ಕೋಆಪರೇಟ್ ಆಪನ ಗೊತ್ತುಜಿ ವಿಡಿಯೋ ಆಗಲ. ಕೋಆಪರೇಟ್ ಬರ್ಪುಂಡು. ಫ್ಲೈ ಮಾಡ ಆಗಂದ ಬಿಡ್ಲೆಕ್. ನಿಕ್ಲೆ ಕೇಂಡ ಗೊತ್ತುಜಿ, ನಿಕ್ಲ ತೂಲೆ ಏನಾರ ಎಡ್ಡೆ ಕ್ವಾಲಿಟಿ ಹಿಡಿದಿರ್ಕ ವಿಡಿಯೋ, ಎಡ್ಡೆ ಎಡ್ಡೆ ಕ್ವಾಲಿಟಿ ವಿಡಿಯೋ. ತೂಕ, ನಾಲ್ ಜನ ಬತ್ತೀರಿ, ಏರ್ ಬಂದದ ಗೊತ್ತುಜಿ. ನಾಲ್ ಲವ್ಲಿ ಫ್ರೆಂಡ್ಸ್ ನಕಲು ಬತ್ತೀರಿ, ಏರ್ ಬಂದದ ಗೊತ್ತುಜಿ. ஒரு ಆಯ್ ಮನ್ಪ್ಲೆ, 10 ಜನ ಬತ್ತೀರಿ. ಬಲೆ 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 ಬಲೆ, ರಪ್ಪ ಬಲೆ. ಕಾಂತಾರ ತೂಕ, ಕಾಂತಾರ ತೂಕ. ನಿಕ್ಲ ಮೊಬೈಲ್ ಆನ್ ಮನ್ಪ್ಲೆ, ತೂಲೆ. ಕಾಂತಾರದ ಒಂಜಿ ಬತ್ತನ. ಒಂದು ಅಕ್ಟೋಬರ್ 2ಕ್ಕೆ ರಿಲೀಸ್ ತೋಜುಂಡು. ಅಕ್ಟೋಬರ್ 2ಕ್ಕೆ ರಿಲೀಸ್ ತೋಜುಂಡು. ಅಂಚನೆ ಡೆವಿಲ್ the first look ಬತ್ತಿತ್ತಂಡು. ಮಜಾ ಇಜ್ಜಿ, ದಾಲ ಪ್ರಯೋಜನ ಇಜ್ಜಿ. ಪೊಕ್ಕಡ ಉನ್ನ ಅಂಚನೆ ಆತಂಡು. ನಮ್ಮ ಮಲಯಾಳ ತೂಕ, ಕನ್ನಡ ತೂಕ ಅದ. ಮೂಲು ಸೆಟ್ಟಿಂಗ್ಸ್ ಪೋದು ಆಡಿಯೋ ಟ್ರ್ಯಾಕ್ ಮನ್ಪುಂಡು ಉಂಟು, ಆಪ್ಷನ್ ಉಂಟು. ಐಕ್ ಬೋಡು. ಐಟ್ ಹಿಂದಿ ಉಂಡು, ಇಂಗ್ಲಿಷ್ ಉಂಡು, ಮಲಯಾಳ ಉಂಡು, ತಮಿಳ್ ಉಂಡು, ಕನ್ನಡ ಉಂಡು. ಕನ್ನಡ, ಕನ್ನಡ ಒರಿಜಿನಲ್ ಪನ್ನಂಡು. ಐಡ್ದು ಕ್ವಾಲಿಟಿ ಏತುಂಡು? ಕ್ವಾಲಿಟಿ, ಕ್ವಾಲಿಟಿ, ಕ್ವಾಲಿಟಿ ಕ್ವಾಲಿಟಿ ಫುಲ್ ಉಂಡ. ಹಾಯ್ ಫ್ರೆಂಡ್ಸ್, ತೂಕ, 13 ಜನ ತಿರಿಯರ್ಲ ಕಮೆಂಟ್ ಹಾಕ್ತೀರಿ. ಆಯ್ ಪನ್ಲೆ, ಆಯ್ ಪನ್ಲೆ. ನಿಕ್ಲ ಮನಸ್ಸು ಅಂಡ ನಮಿತ್ತೆ. ತೂಕ, ನಮ್ಮ ಕಾಂತಾರ ಎ ಲೆಜೆಂಡ್ ಚಾಪ್ಟರ್ ಒನ್ ಒಂಜಿ ವಿಡಿಯೋ ಬರ್ತದೆ. 2 ನಿಮಿಷ 6 ಸೆಕೆಂಡ್ ಉಂಡು. ತೂಕ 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 ಬಲಿ. 1 2 3 ಸ್ಟಾರ್ಟ್. ಶೂಟಿಂಗ್, ಶೂಟಿಂಗ್ ಇದ. ಡ್ರೋನ್, ಡ್ರೋನ್, ಭಯಂಕರ ಫಾರೆಸ್ಟ್ ನಡು ಫುಲ್ ಟೆಂಟಾ ಒಂದೇ ಜಿಮ್. ಹಾಯ್ ಫ್ರೆಂಡ್ಸ್, ಅಲ್ಪ ಇಂದು ತರ ಕ್ವಾಲಿಟಿ ಕಮ್ಮಿ ಆಂಡ್ ಫ್ರೆಂಡ್ಸ್. ಕ್ವಾಲಿಟಿ ಇಂದು ಒಯ್ಟ್ ಮುನ್ನೊಂದು ಒಂದು 350 ರೂಪಾಯಿ ಲ್ಯಾಪ್ಟಾಪ್ 350 ದಾಲ ಪ್ರಯೋಜನ ಇಜ್ಜಿ. ಒಂಜಿ 720 ಯಾರು ದಾಂಡ ಮಲ್ಲ ಸ್ಪೀಡ್ ಇಜ್ಜಿ ನೆಟ್ವರ್ಕ್. ಅಪಗ ಸುರೂಡು ದಿರೋ ನಮ್ಮ ಎಂಚೋಡು ತೂಕ. ಬಲೆ ಬಲೆ, ಬೇಕಲೆ. ಆಯ್ ಮಲ್ಲೆ, ಆಯ್ ಮಲ್ಲೆ. ನಿಕ್ಲು ಪೂರ ಕಾಂತಾರದ Chapter one the making video, making video ಎಂಚ ಉಂಡು ತುಕ. Making video and shooting and done. ರಡ್ಡೆ ರಿಲೀಸ್. ಫಸ್ಟ್ ಒಂಜಿ ಆರ್ಟ್ ವರ್ಕ್ ರಿಯಲ್ ಗೊತ್ತು, ರಿಯಲ್ ರಿಯಲಿ. ಆಹಾ, ಬರ್ಪುಂಡು ಬರ್ಪುಂಡು ಬರ್ಪುಂಡು. ಆ cameraman, drone shot, full forest. ಇದು ರಿಷಬ್ ಶೆಟ್ಟಿ, what A ತೂಲೆ. ನಿಕ್ಲ ಯೂಟ್ಯೂಬ್ ಆನಂಬ್ಲೆ, ಯೂಟ್ಯೂಬ್ ಆನಂಬ್ಲೆ. ವಾವ್, ಆಲ್ ಫ್ರೆಂಡ್ಸ್, ಅಟ್ಟೆನ್ ಇಂದು ಲಗೆ ಹಾಟ್ ವರ್ಕ್ ಲಗೆ ಎಂಚ ಉಂಡು friends. What a beautiful art work, art work. ಮರಣ ತೋಜೊಂಡಿ ಫುಲ್ ಉಂಡು, ಎಂಚ ಉಂಡು, ಬ್ಯೂಟಿಫುಲ್ ಆದುಂಡು ಫ್ರೆಂಡ್ಸ್. ನಿಕ್ಲ ಓಣಂಬ್ಲೆ, ಓಣಂಬ್ಲೆ, ಯೂಟ್ಯೂಬ್ ಅಂತ ತೂಲೆ. 2 ಗಂಟೆ ಆಂಡ್ ಬರ್ತದೆ. ಯಾನ್ ಇತ್ತೆ ಯೂಟ್ಯೂಬ್ ಓಣ ಅಂತ ತಿಕ್ಕನೆ. ಓ, ನಮ್ಮ ಜನ. ಕೇಂಡ ಗೊತ್ತುಜಿ. ಕೇಳು ಕೇಳು ಕೇಳು. ಆಡಿಯೋ ಎಡ್ಡೋ ವರ್ಕ್ ಉಂಡು. ಅಮ್ಮು ಜನ ಬರ್ತಾರೆ. ಆಯ್ ಬಲ್ಲೆ, ಆಯ್ ಬಲ್ಲೆ. ಕಾಂತಾರ, ಕಾಂತಾರ ಆರ್ಟ್ ವರ್ಕ್ ಫ್ರೆಂಡ್ಸ್. ಓ ಯೋ, ಮೇಕಿಂಗ್, ಯೋ ಯೋ, ಎಸ್ ಸೋಕು ಅಂತಿರೋದು ಮೇಕಿಂಗ್ ವಿಡಿಯೋ. ಲಾಸ್ಟ್ ಎಂಡ್ shot ಏತ್ ದಿನ. 3 ವರ್ಷ, 3 ವರ್ಷ. ಏತ್ ಕಷ್ಟ ನಾವು ವರ್ಕ್ ಆಪುಂಡ. ಆಯ್ ಫ್ರೆಂಡ್ಸ್, ಬಲೆ ಬಲೆ, ಆಯ್ ಮನ್ಪಲೆ, ಆಯ್ ಮನ್ಪಲೆ. ಆಯ್ ಏರ್ಲ ಮನ್ಪುಜೆರ್ ದಾನೆ ಇನಿ? ಮುರಾನಿ 23 ಜನ ಬತ್ತೆರ್. ಬಲೆ, ಆಯ್ ಮನ್ಪಲೆ. ಕಾಂತಾರ ತೂಕ, ಕಾಂತಾರದ ತೂಕ. ಒಂಜಿ ತುಂಡು ಬತ್ತನೆ ಈ ತುಂಡ ಎಲ್ಲಿ ತುಂಡು ಪೋಸ್ಟರ್ ಮುರೊಂದು ಪೋಸ್ಟರ್ ಕಿಡು ಇತ್ತಂಡ್. ಅಂಚನೆ ನೆಕ್ಸ್ಟ್ ಡೆವಿಲ್ ದ ತೂಕ, ಫಸ್ಟ್ ತೂಕ. ಅವ್ರು ರಿಯಲ್ ಎಂಚ ಉಪ್ಪು. ಒಂಜಿ ಇಲ್ಲದ ಪಾಯಿಂಟ್ ತೋಡು ಫ್ರೆಂಡ್ಸ್. ನನ್ನ ಇಡೀ ತಂಡ ನನ್ನ ನಿರ್ಮಾಪಕರು, ನನ್ನ ಬೆನ್ನೆಲುಬಾಗಿದ್ದಾರೆ. ಪ್ರತಿದಿನ ಸೆಟ್ಟಲ್ಲಿ ಸಾವಿರಾರು ಜನರು ಫುಲ್ ಟ್ರೈಬಲ್ ಸೆಟಪ್, ಟ್ರೈಬಲ್ ಇಜ್ಜ ಐನ ಸೆಟಪ್. ನನಗೆ ಕಾಡ್ತಿದ್ದ ವಿಷಯ ಒಂದೇ. ಓ, ಆಕ್ಷನ್! ಇದೊಂದು ಶಕ್ತಿ. ಕಾಂತಾರ ಲೆಜೆಂಡ್. ಈ ಅಜಿನೀಶ್ ಭಯಂಕರ ಕಿಕ್ ಕೊರ್ಪುಂಡು. ಅಜಿನೀಶ್ ಕೆಲವು ಮ್ಯೂಸಿಯಂ ಕಿಕ್. ಕಾಂತಾರ ಹೆಂಗ್ ಮಾಡ್ಯಾರ ಗೊತ್ತಿದ್ದಿ ಫ್ರೆಂಡ್ಸ್. Pack up journey and begins. Kantara A legend chapter one, chapter one ಏಪ release? ಅವು ಹೊರ ಕೊಡ್ತೀರ. ಅಕ್ಟೋಬರ್ 2ಗೆ ರಿಲೀಸ್ ಈ ವರ್ಷ ಅದ ಕಾಂತಾರ. ನಾನು ಕಾಂತಾರ ಒನ್ ಥಿಯೇಟರ್ ಇರ್ತದೆ ಸತ್ಯ ಅನ್ಪುಣ. ಹಿಂಗೆ ಫಸ್ಟ್ ಹಾಫ್ ಮಲ್ಲ ಒಂದು ನಾರ್ಮಲ್ ಸ್ಟೋರಿ ಆಯ್ತಾ. ಸೆಕೆಂಡ್ ಅವು ಕಾಂತಾರ, ಕಾಂತಾರ 2 ಅದವು. ಕಾಂತಾರ 2 ಇಟ್ಟೆ ನೆಂಚೊತ್ತು ನಾವು ಪ್ಯಾನಿಂಟ್ ಅದು. ಆ ಲಾಸ್ಟ್ ಕ್ಲೈಮ್ಯಾಕ್ಸ್ ಸೀನ್ ಇರ್ತಾರತ್ತ, ಭಾರಿ ಬರ್ಲು. ಆ ಸೀನೇ ವರ್ಕೌಟ್ ಆಯ್ತು. ಫಸ್ಟ್ ಹಾಫ್ ದಲ್ಲ ಇರಲ್ಲ ಮಂತಿಯರು. Second half the last end 10 ನಿಮಿಷ, 20 ನಿಮಿಷ, 30 ನಿಮಿಷ ಭಯಂಕರ. ಕಾಂತಾರ ಅಕ್ಟೋಬರ್ 2 ರಿಲೀಸ್ ಫ್ರೆಂಡ್ಸ್. ಭಾರಿ ಬರಲ್ಲ, ಬಾರಿ ಬರಲ್ಲ. ನಾನಾರ ತೂಕಣ ಏನಾರ ಉಂತದ ಉಂತದ ಏನಾರ ತೂಕ. ಆ್ಯಡ್ ಬರ್ತದೆ ಮುಂದೆ, ಆ್ಯಡ್ ಬರ್ತದೆ. ಬರ್ಸ ಬರ್ತದೆ ನಿಕ್ಲ ನೋಡು, ಎಂಕ್ಲ ಬರ್ಸ ಬತ್ತೊಂದು ಉಂಡು. ಪಿರಿ ಪಿರಿ ಬರ್ಸ, ಇನ್ನು ಚೂರು ಬರ್ಸ ಜಾಸ್ತಿ. ಕೋಟೆ ಹಿಡ್ದಲ್ಲ, ಕೋಡೆ ಬರ್ಸ ಚೂರು ಉಂತು ಉಂತಾನೆ. ಕೋಡೆನು ಕೋಡೆದ ಕತೆ ಮನ್ಪೆ ನಿಕ್ಲೆ. ಉಂತೆ ಕತೆ ಮನ್ಪೆ. ನಾನು ಬರೊಂದುಂಡು ಪನ್ಪೆ ನಿಕ್ಲೆ. ಇಂಚ ಸುಮಾರು ತಿಂಗಳು ಹೋದಿತ್ತೆ ನಾನು ಫ್ರೆಂಡ್ಲ. ಇಂಚ ಪನ್ಪೆ ಅಂತಲೇ. ಕ್ಯಾನ್ಸಲ್. ನಾನು ತೂವಣೆ ಸರಿ ಆತು, ಸರಿ ಆತು ಫ್ರೆಂಡ್ಸ್, ಸರಿ ಆತು. ನಾನು ಕಾಂತಾರ ಫುಲ್ಲು ಒಂಜೇ ನೆಟ್, ಒಂಜೇ ನೆಟ್ ಪವರ್ ಫುಲ್ ತೂಪುನೆ. ಎಂಚ ಸುಮಾರು ಬರ್ತದೆ ಸಾಂಗ್ ಅಂತ ತೂಪುನ ಬೆಲೆ ಅಂತ ಅಂಚನೆ. ಉಂಡು ಬಂದ್ ಉಂಡು ಕಾಂತಾರ ಅಂತ ಏನೈತೆ ಹಿಸ್ಟ್ರಿ ಕಾಂತಾರ. ಓ ಹಾಯ್ ಫ್ರೆಂಡ್ಸ್, ತುಕ ಮಲಯಾಳ. ಓ wow, full wow. ನಮ್ಮ ಕಲ್ಚರ್ ಒಂದು ಮೈನ್ ಪಾಯಿಂಟ್ ಇಟ್ಟು ನಮ್ಮ ಕಾಂತಾರ ಅಲ್ಲ. ಚಾಪ್ಟರ್ ಟೂಡು ಫಸ್ಟ್ ಹಾಫ್ ನಾರ್ಮಲ್ ಪೋಂದು ಪುಣೆ ಲವ್ ಆರ್ ಟ್ರ್ಯಾಕ್ ಪೋಪುನ ಇತ್ತು. ನಾರ್ಮಲ್ ಇದು ಒನ್ ಸೂಪರ್. 3 ವರ್ಷಗಳ ಪರಿಶ್ರಮ, 250 ದಿನಗಳ ಚಿತ್ರೀಕರಣ. ಎಷ್ಟೇ ಕಷ್ಟವಾದರೂ ನಾನು ನಂಬಿದ ದೈವ, ಎಷ್ಟೇ ಕಷ್ಟ ಕಾಂತಾರ. ನಾನು ನಂಬಿದ ದೈವ ನನ್ನ ಕೈ ಬಿಡಲಿಲ್ಲ. ನನ್ನ ಇಡೀ ಎಂಚಿನ ಉಂಡು. ನನ್ನ ನಿರ್ಮಾಪಕರು ನನ್ನ ಬೆನ್ನೆಲುಬಾಗಿದ್ದರು. ಪ್ರತಿದಿನ ಸೆಟ್ಟಲ್ಲಿ ಸಾವಿರಾರು ಜನರನ್ನು ನೋಡ್ತಿದ್ದಾಗ ನನಗೆ ಕಾಡ್ತಿದ್ದ ವಿಷಯ ಒಂದೇ. ಇದು ಕೇವಲ ಸಿನಿಮಾ ಅಲ್ಲ, ಇದೊಂದು ಶಕ್ತಿ. ಭಯಂಕರ ಈ ಒಂಜಿ ಪ್ರಮೋಷನ್ ಪಾಯಿಂಟ್ ಸೂಪರ್ ಆತನ ಈ ಮೂವಿದ. ವಾ ಟೈಮ್ ಬಿಡೋಡು ಮೇಕಿಂಗ್ ವಿಡಿಯೋ ಅಂತ ಈ ನೀನು ತೂನ ಥಿಯೇಟರ್ ಪೋದು ತೋಡು ತೋಡು ಆಪುಂಡು. ಆಯಣ್ಣ ಆಯಣ್ಣ ಬಿ ಝೆಡ್ ಝೈನರ್ ಝೈನರ್, ನಮಸ್ಕಾರ ಅಣ್ಣ, ನಮಸ್ಕಾರ ಅಣ್ಣ. ವಣಸಣ್ಣ ಇರ್ನ ತುಯರ್ ಆಯಿರು. ಕಾಂತಾರದ ಲೆಜೆಂಡ್ ಚಾಪ್ಟರ್ ಒನ್ the making ಒಂದು ಅಂಡ್ ಪ್ಯಾಕಪ್ ಆಯ್ ಆಯ್. ಓ, welcome to the world Kantara. ಏನ್ ಇನಿ ಬರ್ಕೊಂಡು ಇರುತ್ತೆ ಯಾನ್ ಅಕಡೆ ಬಸ್ ಬಂದಾಗ ಯೂಟ್ಯೂಬ್ ಓನ್ ಅಂದು ತೂನಾಗ ಪಿಯೆ ಅವ ಬತ್ತದುಂಡು ಫ್ರೆಂಡ್ಸ್. ಅಂಚ ಆನೆ ನಿಕ್ಲ ಹೊಟ್ಟಿಗೆ ಕುಳ್ಳುದೆ ತೂಕ ಬಂಡದು ಮತ್ತೆ ನಿಕ್ಲೆ ಸ್ಕ್ರೀನ್ ತೂಪಂಡ ಪ್ರಯೋಜನ ಇದೆ. ಸ್ಕ್ರೀನ್ ತೂಪಾರ ಏನ ಸೆಟಪ್ ಮಂತ್ ಜನ ಆ ರೀತಿ ಒಂಜಿ ಕ್ಯಾಮರಾ ಮಾತ್ರ ಸೆಟಪ್ ಮಾಕಣೆ ಅಂತ ಲೈಕ್ ನಾನು ಐಕ್ ಚೂರು ಸೆಟಪ್ ಮನ್ಪೊಡು. ಐಕ್ ಒಂಜಿ ವಿಡಿಯೋ ಕ್ಯಾಪ್ಚರ್ ಅನ್ಪುಂಡು ಒಂಜಿ ತಿಕ್ಕುಂಡು. ಚೂರು ರೇಟ್ ಉಂಟು. ಅವು ಎತ್ತನ ಲೈವ್ ಪಾಡ್ಯರ ಸಖತ್ ಆಪುಂಡು. ತುಳುಟು ಏರ ಲೈವ್ ಪಾಡುಜ ತೂಕ, ಏರ್ ಪಾಡ್ಪೆರ ತೂಕ, ಏರ್ ಪಾಡ್ಪೆರ ಹಾಕ್ನ ತೂಕ. ನಮ್ಮ ತುಳು ಲೈವ್ ಪಾಡ್ದೆ ಏರ್ನ ಏರ್ಲಜ್ ಇದು ಏನು ಒರಿಯೇ ಪಾಡೊಂದುಲ್ಲ, ಏರ್ಲ ಪಾಡ್ಜೆರ್ ಈ ಪೊರ್ತುಗು. ನಮ್ಮೊಂದಿನ ಕಂಟಿನ್ಯೂ ಮನ್ಪುನ ಉಲ್ಲಾನ್ ದಾಯ್ತ ಆಪುಂಡು ಗೊತ್ತು. ಜನ ಎಡ ಚೂರು ಜನ ಕುಲ್ಲದ ಎಂಜಾಯ್ ಮನ್ಪುಗ ನಮ. ಅಂಚನೆ ಈ ಬರ್ಸ ಸೌಂಡ್ ಕಂಡೊತ್ತುಜಿ. ಬೊಕ ಒಂಜಿ ಹೃದಯ ಪೂರಂ ಐನ ಟೀಸರ್ ಬೊಕ ಮಲಯಾಳದ ಐನ ಐನ ಟೀಸರ್ ಮೂವಿ ಏಪದ ದಿನೋಳ ತುಯ್ಯರೆ ಟೀಸರ್. ಕೇರಳ ನೈಸ್ ನೆ ತೂತೆ ಫ್ರೆಂಡ್ಸ್, ವೆರಿ ಸೆನ್ಸಿಬಲ್. ಫಾಫಾ ಫಾಫಾ ಫಾಫಾ. ಓ, ನಿಂತಿದ್ದಾರಾ ನಿಕ್ಲು ಎನ್ಪತ್ತಂಜ ಹೃದಯ ಪೂರ್ವಂ. ನೋ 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 ನೋ, ಓನಿಲೇ ಫಾಫಾ. ನಾ ಸೀಟು ಬೇಕಾದ್ರೆ ಸಾಂಗ್ ತೂಲೆ ಫ್ರೆಂಡ್ಸ್. ಅಂಚನೆ ತೂಲೆ ಬೋದು, ಎಡ್ಡುಂಡು ಕಾಂತಾರದ ಉಂದು ಪ್ಯಾಕಪ್ ದ ಒಂಜಿ ಮೇಕಿಂಗ್ ವಿಡಿಯೋ ಕಿಡು ಕಿಡು. ಅದು ಪೋದು ರಪ ರಪ ತೂಲಿ ಫ್ರೆಂಡ್ಸ್. ಅಂಚನೆ ನಾವು ನೆಕ್ಸ್ಟ್ ಒಂಜಿ ಡಿಕೋಡಿಂಗ್ ಅನ್ಪುಗ ಮತ್ತೆ ಎಂಚ ಉಂಡು ಎಲ್ಲ 27 ಮನ್ಪುಗ. ಹೃದಯಪುರಂ ಎರಡು ಐಲ ತುಲೆ ಹೃದಯಪುರಂ ಎರಡು ಮಲಯಾಳ ಟೀಸರ್ ಸೂಪರ್ ಆತಂದು ಬೇರೆ ಐತಂದ್ರೆ ಕನ್ನಡ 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 ರಪ್ಪ ತೂದು ತೂಕ ಎಂಚೊಂದು ಉಂತುಲೆ ಫ್ರೆಂಡ್ಸ್ ಚೂರು ಉಂತುಲೆ ಚೂರು ಉಂತುಲೆ ಎಂತ ಉಂತುಲೆ ಉಂತುಲೆ ತುಳು ಓಕೆ ತುಳುಟು ಬತ್ತು ಜನ ತೂಚೊಂದು ತುಳುಟು ಉಲ ಬತ್ತು ಜನ ತೋಜುಂಡು. ಓಲ ಬತ್ತು ಜಂತು ಓಲ ಬತ್ತು ಜನ ತೋಜುಂಡು ಫ್ರೆಂಡ್ಸ್. ಕುತ್ತು ಇತ್ತಿನ ಶೇರ್ ಪನ್ಪುಲೆ ಯಾನ್ ಒಂಜಿ ವಾಟ್ಸಪ್ ಗ್ರೂಪ್ ಪನ್ಪ ಐಕ್ ಶೇರ್ ಮಂತುಲ್ಲ ಇತ್ತಾತ ಏನೇ ಎಲ್ಲೆಡ್ದು ಪನ್ಪೆ ನಿಕ್ಲೆ ಇತ್ತಿನ ವೀಡಿಯೋನು ಪೂರ ಮನ್ಪುಲೆ ನಿಕ್ಲೆ ಪೂರ ಏರ್ಲ ಶೇರ್ ಮನ್ಪುಲೆ ವೀಡಿಯೋನು. ಲೈವ್ ವೀಡಿಯೋ ಮಾತ್ರ ಇಂದು ಇತ್ತ ವರ್ಟಿಕಲ್ ಅತ್ತು. ಆ ವರ್ಟಿಕಲ್ ಉಲ್ಲ ಎಂದೇನು ಒರಿಜೆಂಟಲ್ ಮನ್ಪು ಐಕ್ ಸೆಟಪ್ ಮಂತಾನ ಸ್ಟ್ರೀಮ್ ಲ್ಯಾಬ್ ಆ್ಯಪ್ ಡೌನ್ಲೋಡ್ ಮಂತಾನೆ ಏನು ಓ ಬಿ ಎಸ್ ಡೌನ್ ಅಂತ ಅಂಚನೆ ಅಂಚನೆ. ಲಾಲಾ live backup. All friends ಎಂಚೊಲ್ಲರ್ ಮಾತೆರ್ಲ ಮರ ಲೈವ್ ಬಲ್ಲೆ ಪೂರೆರ್ಲ ಬಲ್ಲೆ. ನಮ್ಮ ಲವ್ಲಿ ಫ್ರೆಂಡ್ ಒರಿ ಒರಿ ಬತ್ತೆರ್ ಏರ್ ಪಂಡದ್ ಗೊತ್ತುಜಿ ಕಡೆ ಬಿ ಎಸ್ ಜೆಡ್ ಪನ್ಪುನಾರ್ ಪ್ರೊಫೈಲ್ ದಾರ್ ಆಯ್ ಪಂಡದ್ ಪೋತಿರ ಹಿಡಿದು ತೋಜುಜಿ ಏರಾರ ದೂರ ಬೈರನ್ ಗೊತ್ತುಜಿ ಉನಿಯರ ಬೈರ ಯಾವಲ ವರ್ಕ್ ಇಡುಪೇರು ಕೆಲಸ ಇಡುಪೇರು ಕೆಲಸ ಇರ್ತೇನೆ ಕೆಲಸ ಮಾಡ್ತಾ ನಂಗೆ ಪತ್ತನಗ್ಲು ಯಾರು ಯೂಟ್ಯೂಬ್ ಯೂಟ್ಯೂಬ್ ಹ್ಞೂ ಇತ್ತೆ ಬರ್ಪೆ ಚೂರು ಅಂತ ಒಂಜಿ ಪೇಪರ್ದ ನ್ಯೂಸ್ ಕಟ್ಟಿಂಗ್ ಆಯ್ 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 ಒಣಸಾಂಡ ಇರ್ನ ಪಾತೆರ್ಲಗೆ ಆಯ್ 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 ಕಮೆಂಟ್ ಹಾಕ್ಲಿ ಕಮೆಂಟ್ ಹಾಕ್ಲಿ ಆಯ್ ಪನ್ಲೆ ಆಯ್ ಪನ್ಲೆ ಆಯ್ ಆಯ್ ಪನ್ಲೆ ಆಯ್ ಮನ್ಪ್ಲೆ ಫ್ರೆಂಡ್ಸ್ ಆರ್ ಪೋಯೆರ್ ಆಯ್ತು. ಕಾಂತಾರ ತೂದಾಂಡೆ ಬೆಂಕಿ ಬೆಂಕಿ ಆಯ್ತು ಬೆಂಕಿ ಅಂಡ ಬೆಂಕಿ ನನ್ನ ಫ್ರೆಂಡ್ ಉರಿ ಬೆಂಕಿ ಆಯ್ತು ಅಂಚನೆ ಆಯ್ತು ಬೆಂಕಿ ಆದ ಟ್ರೈಲರ್ ಉಂಡಾವತ್ತುಜಿ ಉಪ್ಪು ನಾನು ರಡ್ಡು ತಿಂಗಳು ಉಂಡ ರಡ್ಡು ತಿಂಗಳು ಐದು ತಿಂಗಳು ಹ್ಞೂ ಜುಲೈ ಆಗಸ್ಟ್ ಅಕ್ಟೋಬರ್ ದಿನ ಉಂಟು. ಸೊ ಅಮ್ಮ ಉಂಡು ಏತು ದಿನ ಉಂಡು. ಆಯ್ ವಿನೀತ್ ಕೆ ಆಯ್ ಅಣ್ಣ ಆಯ್ ಅಣ್ಣ ಆಯ್ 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 ಬೇತೆ ದಾಲ ಇಜ್ಜಿ ಒಂಜಿ ತುಳು ಸಾಂಗ್ ದೇಡ್ದು ಬುಡ್ಕ ಒಂತೆ ಬರ್ತುಗೆ ಎಂತ ಬರ್ಪ ಫ್ರೆಂಡ್ಸ್ ಪಿದೈತು ಉಂತಲೆ ಚೂರು ಉಂತಲೆ ಒಂಜಿ ಸಾಂಗ್ ದೇಡ್ದು ಪೋಯಿ. ಸೂ ಫ್ರಮ್ ಅವು ತೂತೆ ಮರಣಿ ಅವು ಯಾರು ಹೊರಾಳ ತೂಪುನ ಒಂಜಿ ಸೂ ಫ್ರಮ್ ಶೋ ಅದು ತೊಂದರೆ ಎಡ್ಡೆ ಎಡ್ಡೆತ್ತಿನ ಎಡ್ಡೆತ್ತಿನ ಮಲಯಾಳ ಅಂತಾರೆ ಮಲಯಾಳ ದುಲ್ಕರ್ ಸಲ್ಮಾನ್ ಪ್ರೊಡಕ್ಷನ್ ಹೌಸ್ ರೈಟರ್ ತೊಂದೆ ಡಿಸ್ಟ್ರಿಬ್ಯೂಷನ್ ವೆಲ್ಫೇರ್ ಫಿಲ್ಮ್ಸ್ ಕೋಡೆ ತೂಯಿ ಅಂಚನೆ ಎಡ್ಡೆತ್ತಿನ ಎಡ್ಡೆತ್ತಿನ ಅಂಚನೆ ನಾನ್ ವೆಜ್ ನಾನ್ ವೆಜ್ ಇಂಚ ನಾನ್ ವೆಜ್ ಅಂಡ ನೆಟ್ ಉಂಡು ವೆಜ್ ಉಂಡು ನಾನ್ ವೆಜ್ ವೆಜ್ ಛೇ ಇದು ನಾನ್ ವೆಜ್ ಚಟ್ನಿಲ ದೋಸೆ ಲಾಗಿ ಫಸ್ಟಿಗೆ ಹೌದಾ ಕೋರಿದ ಪಂಚಿಪುಲ ರೊಟ್ಟಿಲ್ಲ ತಗೊಳ್ಳೇನೆ ಅವು ನಾನ್ ವೆಜ್ ಅಶೋಕ ಪೋಯಿ ನಾನ್ ವೆಜ್ ನಾನ್ ವೆಜ್ ಆ ಟೈಪ್ the non veg ತಿನ್ಪುನ non veg type ಬೇತೆ. ಇದು ಗೊತ್ತಾ ಗೋವೆ type the non veg non veg. ಇಂದು August first release. August non veg Mangalore plus ಬೇತೆ ಸ್ಪೆಷಲ್ ಫ್ರೆಂಡ್ಸ್. ಪ್ರಯೋಜನ ಇಜ್ಜಿ. ಒಂದು ತೂದು ಬೊಡಿತ್ತಿನಿ ಈ ಟೈಪ್ ದ, ಈ ಟೈಪ್ ದ ಕತೆ ಒಕ್ಕಡತ್ತ. ನಾನ್ ವೆಜ್ ಬೇತೆ ದಾಲಜ್ಜಿ, ಒಂಜಿ ಸಾಂಗ್ the ಕೊಡಿತ್ತನೆ ಅಂತಾರೆ. ಒಂದಿನ ಅದು ತುಳುತ ಫೇಮಸ್ ಸಾಂಗ್. ಆಯಣ್ಣ ಆಯಣ್ಣ, ಅದು ಆಯ್ತು. ಮನಸ್ಸು ಮಾಡ್ತಾನೆ. ಓ, ಅದು ನಿರ್ಪರ ತೊಂದರೆ ನೆರ್ಲೆ ಅಣ್ಣ. ಅವೆಲ್ಲ ಕಮೆಂಟ್ ಹಾಕೊಂಡತ್ತ ನಮ್ಗೆ ತೊಂದರೆ ಅಜ್ಜಿ ಅಂಚನೆ ಬರೀತೇನೆ ಅಂದ. ಸರಿ, ಅಂಚೆ ಬರೀದ್ ಬೊಕ್ಕ ಟೈಮ್ ವೇಸ್ಟ್ ಅನ್ಕೊಡ್ತಿ. ಒಣಸ್ ಒಣಸಾಂಡ್ ಅಂಚೆ ರಿಪೀಟ್ ಕೊರ್ಪುಜಿ ಅವು. ಯಾನ್ ಏರ್ನಂಚನೆ ಆಪುಜಿ ಗೊರ್ಚೋ ಇತ್ತೆ ಬರ್ಪಂತಲ್ಲ, ಚೂರು ಉಂತುಲ 5 ನಿಮಿಷ. ಬರ್ ಬರ್ಪ. ಆಯಣ್ಣ ಆಯಣ್ಣ, ಏರುಲ್ಲೆರ್ ಗೊತ್ತುಜಿ ಪನ್ಲೆ. ಇದಾಳೆ ನೋಡಿ, ಪದ್ಯ ತುಳುಟ ಪದ್ಯ ಪದ್ಯ ಓಸಿ ಪಿಕ್ಚರ್ ಎಂಕೆಟ್ ಅದು ನಾನು ತೂತ ಎಡ್ಡೆ. ಅಬತಾರ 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 ಪಂಡಂತಾನೆ ಪಿಕ್ಚರ್ ಆತನ ಅಬತಾರ ಎಡ್ಡೆಜಿ ಎಡ್ಡೆಜಿ ನೋಡ್ರಿ. ಅಂಚನೆ ಹೊರ ಎಡ್ಡೆ ಹೊರ ಎಡ್ಡೆಜಿ ಮೆಂಟಲಿ ಅದ. ನಾಲ್ ಲವ್ಲಿ ಫ್ರೆಂಡ್ಸ್ನ ಉಲ್ಲೆರ್, ಏರ್ ಉಲ್ಲೆರ್ ಗೊತ್ತುಜಿ. ಅಕ್ಲ ಆಯ್ ಮನ್ಪ್ಲೆ ಆಯ್ ಮಂತೆರ್ನ ಇನ್ನೊತ್ತಿಗೆ ಆಯ್ ಅಚೂ ರಾಂಗ್ ಪಾತೆರದುಲ್ಲೆರ್, ತೊಂದರೆ ಬಿಡ್ಲಿ. ಕಮೆಂಟ್ ಅನ್ನ ಹಾಕ್ತೀರ ಅಂಚನೆ ಬರ್ತೀನಿ. R A N D E M A double G A. So ಏನಂತ ಆರ್ ಎ ಎಂದು ತೊಂದರೆ ಫ್ರೆಂಡ್ಸ್. ತುಲೆ ತುಲ ಕ್ಯಾಮರಾ ಬೆಚ್ಚ ಆಪುಂಡ ತೂಕ. ಜಸ್ಟ್ ಈಟ್ ನೆಟ್ ಇಡದ ಜಸ್ಟ್ ಮಲ್ಲೊಂದು ಇಟ್ಟು ಒಂಜಿ ಒರ್ಂಬ ಗಂಟೆ ನಮ್ಮಂಜಿ 3 ಗಂಟೆ ಆಂಡ ತೂಕ ಲೈವ್ ಅದ. ಲಾ ಲಾ ಬಿಗ್ ಅಪ್ ಗಜನನ ಕ್ರಿಕೆಟರ್ಸ್ ತುಳು ಮೂವಿದ ಅಪ್ಡೇಟ್ ಉಂಟಿಗೆ ಇಂದು ವಾಟ್ಸಪ್ ಸ್ಟೇಟಸ್ ಅಂದ ಗೊತ್ತುಜಿ. ಅಂಜನೆ ಉಂಡು ಉಂಡ ಗೊತ್ತುಜಿ, ಉಂಡು ಮಂಡಿರಿ ಗಜನನಾಗೆ. ಅಂಚನೆ ಮತ್ ಅವರೋಲ ಇರು ನಿಕ್ಲು ತಮಿಳ್ ತಗ್ ಲೈಫ್ what what life movie ಯಾನ ತೂಯ ಮೂವಿ ಎಂಚಿನ ಮೂವಿ ಅತ್ತನ what life what life. ಐಟ್ ಹೀರೋ ಕಮಲ್ ಹಾಸನ್ ರೆಡ್ ಲೈಟ್ ಎರೆಗೆ ಪೋಪುಣೆ, ರೋಲ ಪೋಪುಣೆ ಫ್ರೆಂಡ್ಸ್. ಬೆಚ್ಚ ಇಂದ್ರಾಣಿ ಮಣ್ಣದಲ್ಲಿ ಇಪ್ಪುಣೆ. ಬೆಚ್ಚ ಆಯಿನ ಒಂಜಿ ಮೂವಿ ಅಂಡ ಅವೆ ತಗ್ ಲೈಫ್. ಆತ್ಮಲ ಡೈರೆಕ್ಟರ್ what a movie, what a life ಅಂತ. ಮೇಕಿಂಗ್ ಸೂಪರ್, ಮೇಕಿಂಗ್ ಉಂಡು. ಆಂಡ ಆ ಸ್ಟೋರಿ ಫಸ್ಟ್ ಆಕಿರ್ಪುನ ಆಯ್ ಫೋಟೋ ಇರ್ಪುನ ಬೆಚ್ಚ ಆಯ್ತು. ಆ ರೀತಿ ಒಂಜಿ ಲಾಟ್ ಪೋಟು ಮೂವಿ ಪಂಡ ಮೇಕಿಂಗ್ ಸೂಪರ್ ಆಗ್ತದೆ. ಮೇಕಿಂಗ್ ದಾಲ ತೊಂದರೆ ಇಜ್ಜಿ. ಆಂಡ ದಾಯ್ತ ಪಂಡದು ಗೊತ್ತಾವ ಇಂದ್ರಾಣಿ ಆಪದಲ್ಲ ಐಟ್ಕೆಲ ಬೂಲಿಪುನ ಸೀನ್ ಉಂಟು, ತೆಲಿಕೆ ಆರ್ಪುಂಡು ತುನ. ನಿಕ್ಲು ತುದುಪರ್ ತಗ್ ಲೈಫ್. ತಗ್ ಲೈಫ್ ಎಂಚ ಇತ್ತು ಪಂಡದು ಹೊರ ಪನ್ಲೆ. ಎಂಚ ಉಂಡು ತಗ್ ಲೈಫ್? ಹೋಟೆಲ್ ಲೈಫ್ ಆತನ, ತಗ್ ಲೈಫ್ ಆತನ? ತಗ್ ಲೈಫ್ ಓ ಇಂಚಿನ ಬೆಚ್ಚ ಆವೊಂದಿತ್ತು. ಆ ಕಮಲ ಹಾಸನ್, ಕಮಲ ತಗ್ ಲೈಫ್ ಶಕ್ತಿವೇಲು ರಂಗನ ಆಯ್ತಾ ಇಂಜ ರಂಗ ಐಸ್ ಬೂರ್ನೆ, ಹಿಮಾಲಯ ಓದು ಬೂರ್ನೆ ಲಕ್ಕ ತರಪ್ನೆ. ಆಯ್ ಟ್ರೋಲ್ ಬತ್ತಿತ್ತು ಕೊಡ ಫ್ರೆಂಡ್ ಫ್ರೆಂಡ್ ಇಂಚಿನ ಟ್ರೋಲ್ ಬಂದಣ. ಇವೇ ಗಮ್ ಒಂಜಿ ಮೂವಿ ಉಂಟು ಅಜಿತ್ ಕುಮಾರ್ನ. ಆ ಮೂವಿಟ್ಲ ಲಾಸ್ಟ್ಗೆ ಐಸ್ ಬೂರ್ನ ಸೀನ್ ಉಂಡು ಒಂಜಿ ಕೋಲ್ಡ್ ಮೀಮ್ಸ್ ಅವೆಡ್ ಸೂಪರ್ ಆತುಂಡು. ಅಂಚನೆ ಕೋಡೆ ಅನ್ಪೆ, ಕೋಡೆ ದೂರ ಬೋದಿತ್ತೆ ಅನ್ಪೆ. ಕೋಡೆ ಬೊಳ್ಪುಗು ಒಂಜಿ ಎಲ್ಮಾರನ ಲಕ್ಕದೆ, ಎನ್ಮೆ ಎನ್ಮೆ ಕಾಲೆ ಲಕ್ಕದೆ, ಎನ್ಮೆ ಲಕ್ಕದೆ ಚಾಯ್ ಮಂತ ಪಾರದು ಸೀದಾ ಅಪ್ಪ ಫ್ರೆಂಡ್ ಫೋನ್ ಮಂತೆ, ಮುರಣೆ ಫೋನ್ ಮಂತಿತ್ತೆ. ದಯಮನ್ ಸರಿ ಬಂತ ಸರಿ ಬಂತು I friend ಕೊಡ ಬೊಲ್ಪು ಒಂಜಿ ಎಲ್ಮೆ ಇರುವೆನ ಲಕ್ಕದೆ ಲಕ್ಕದೆ ಚಾ ಪೂರ ಪಾರ್ದು ಕೂಲಿ ದೆಕ್ಕದು. ಆ ಅವೆನ್ ಚಾ ಚಾ ಅಂಚತ್ತೆ ಸರಿ ಎಲ್ಮೆ ಇರುವೆಗೆ ಲಕ್ಕದೆ ಐಡ್ದಕ್ಕೆ ಚಾ ಪಾರದು ಸೀದಾ ಪಿದಾರದು ದೂರ ಹೋಯ್ ಉಂಡಣ. ನಾನು ಬರ್ಸ ಬತ್ತೊಂದು ಸೀದಾ ಕುಂಬ್ಳೆ ಕುಂಬ್ಳೆ ಗತ್ತು ಬದ್ಯಡ್ಕ ಹೋಯ್. ಬದ್ಯಡ್ಕಡ್ದು ಸೀದಾ ಅಲ್ಪ ಬದ್ಯಡ್ಕ ತೋಂದಿತ್ತು. ಒಂಜಿ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಕಾತದೆ ಬನ್ನಗ. ಹಾಗೆ 10 ಗಂಟೆ ಆಯ್ತು ಫ್ರೆಂಡ್ ಬನ್ನಗ. ಅಂಚನೆ ಅಲ್ಲಿ ತಿರ್ತಿ ಸೈಡ್ ಬಸ್ ಸ್ಟ್ಯಾಂಡ್ ಪಿರಡ್ ಒಂಜಿ ಕಾಮತ್ ಪನ್ಪುನ ಕಾಮತ್ ಕಾಮತ್ ಐಸ್ ಕ್ರೀಮ್ ಪಾರ್ಲರ್ ಒಂಜಿ ಅಡೆ ಪೋದು ಈ ಪೇಟೆ ಅಲ್ಲಿ ಫಿಲ್ಟರ್ ಕಾಫಿ ತಿಕ್ಕೊಂಡು, ಫಿಲ್ಟರ್ ಕಾಫಿ ಚಾ ಬರ ತಿಕ್ಕೊಂಡು. ಯಾನ್ ಜ್ಯೂಸ್ ಬರಿ ಇರುವೇನ ಅಪ್ಪ ಚಾ ಇತ್ತಂಡು. ಚಾ ಪರಿಯ, ಚಾ ಸೂಪರ್ ಆಗಿತ್ತು. ಬಸ್ ಸ್ಟ್ಯಾಂಡ್ ಪಿರವು ಕಾಮತ್ ಪಂಡದು ಸೂಪರ್ ಆದಿತ್ತುಂಡು. ಬದ್ಯಾಡ್ ಬದ್ಯಾಡ್ ಸೂಪರ್ ಆತುಂಡು ಚಾ. ಫಿಲ್ಟರ್ ಅಂಡ ಚೂರು ಚೀಪೆ ಜಾಸ್ತಿ ತೊಂದರೆ. ಸೂಪರ್ ಎಡ್ಡೆ ಒಂದು ಬ್ಯಾಲೆನ್ಸ್ ಇತ್ತಂಡೆ. ಐಕೆ ಇಂಜಿ ಐನ ಪೂರ ಇಂಜನ ಶುಂಠಿ ಪೂರ ಬ್ಯಾಲೆನ್ಸ್ ಇತ್ತಂಡು, ಸೂಪರ್ ಆದಿತ್ತಂಡು. ಕಾಮತ್ ಬದ್ಯಡ್ಕ ಬಸ್ ಸ್ಟ್ಯಾಂಡ್ ಬಸ್ ಜತ್ತದು ಚೂರು ಪಿರವು ಬಡಿಕ್ ಚಾ ಎಡ್ಡೆ ಇತ್ತಂಡು. ಮಾತ್ರ ಫಿಲ್ಟರ್ ಚಾ ಐಟ್ ಮನ್ಪುನ ಫಿಲ್ಟರ್ ಅದು ಬರ್ಪುನ. ಅಂಚನೆ ಐನ್ ಪಾರ್ದ್ ಉಂತೊಂದಿತ್ತಪ್ಪ. ಫ್ರೆಂಡ್ ಬತ್ತೆ ಫಸ್ಟ್. ಅಲ್ಪಡ್ದು ಸೀದಾ ಬಸ್ ಬರ್ತದೆ, ಕುಂಬಳೆ ಓಪುನ ಬಸ್ ಬರ್ತದೆ. ಸೀದಾ ಕುಂಬಳೆ ಓಪುನ ಬಸ್ ಬರ್ತದೆ, ಸೀದಾ ನಾಯಕಪ್ ನಾಯಕಪ್ಪು ಜತ್ತೆ. ದಾಯೆ ಅನಂತಪುರ ಲೇಕ್ ಟೆಂಪಲ್ಗೆ ಬಾರ ಇತ್ತು. ಎಂಕ್ ಬಾರಾಜಿ ಎಂಕ್ ದಾನಂಡ ಸೂತಕ ಪೋಯರಾಜಿ. ಅಂಚನೆ ಕುಡ್ಲಾರ್ದ ಫ್ರೆಂಡ್ ಬತ್ತೆ ಆಗ ಬಾರ ಇತ್ತಂಡು. ಆಯ್ ಸೀದಾ ಎಂಕ್ಲ ಅಲ್ತು ನಡ್ತ ಅಲ್ತು 1.5 ಕಿಲೋಮೀಟರ್ ಉಳ್ಳನೆ ನಾಯಕಪ್ಪರ್ದು ಅನಂತಪುರ ಲೇಕ್ ಟೆಂಪಲ್ 1.5 ಕಿಲೋಮೀಟರ್. ಎಡ್ಡೆ ರೀತಿ ಪಿರಿ ಪಿರಿ ಬರ್ಸ ಬರ ಇತ್ತು. ರಡ್ಡು ಕೊಡೆ ಇತ್ತು, ಅರ್ಧ ಚಂಡಿಯಾನು ಎಲ್ಲ ನಡ್ತ ನಡ್ತದೆ. ಯಾನ್ ಬಿದೈ ಉಂತೆ ದೂರಾಡು. ಅಂಚನೆ ಅಕ್ಲು ದೇವಸ್ಥಾನಕ್ಕೆ ಪೋದು ಬತ್ತೇರು. ಅಪ್ಪ ಒಂಜಿ ಅರ್ಧ ಗಂಟೆ ಮುಕ್ಕಾಲು ಗಂಟೆ ಆತಂಡು ಪೋದು ಬತ್ತೇರು. ಎಡಗೆ ಮೆಲಾಣ ನಡ್ತೋಂದು ಬತ್ತ ನಾಯ್ಕಪ್ಪಡು ಉಂತಿಯ. ಎಡ್ಡೆ ಬರ್ಸ, ಆ ರೀತಿ ಬರ್ಸ ಬರ ಇಂತಡು ಬರ್ಸ ಇತ್ತಲ್ಲ. ಇಂಚ ಪಿರಿ ಪಿರಿ ಈ ಎಡ್ಡೆ ಬರ್ಸ ಬತ್ತನ ಒಂಥರದ್ದು ಉಂತುಂಡು. ಪಿರಿ ಪಿರಿ ಬತ್ತನ ಪಿರಿ ಪಿರಿ ಬತ್ತೊಂದೇ ಇಪ್ಪುಂಡು. ನಾಯ್ಕಪ್ಪರ್ದು ಬಸ್ ಬರ್ತದೆ, ಸೀದಾ ಕುಂಬ್ಳೆಗೆ ಪೋಯ. ಕುಂಬ್ಳೆ ಪೋದು ಮಧ್ಯಾಹ್ನದ ಒಣಸಾದಿತ್ತಂಡು. ಅಡೆತ್ತನ ಒಂಜಿ 12:45 ಆತನ ತೋಚುಂಡು, ಮುಕ್ಕಾಲು ಆತನ ಕುಂಬ್ಳೆಗೆ ಐತನ. ಕುಂಬ್ಳೆಗೆ ಒಂಜಿ ಹೋಟೆಲ್ಗೆ ಹೋದ ಒಣಸು ಬರ ಮಾಂತಿನೋಡು ದುಕ್ಕ ಒಂಥರದ್ದು ಫ್ರೆಂಡ್ ಬರ ಪಾತೆರ್ದು. ಆಯ್ ಒಂಜಿ ಫ್ರೆಂಡ್ ಉಲ್ಲೆ, ಆಯ್ ಸೀದಾ ಕುಡ್ಲ ಪೋಯೆ. ಕುಡ್ಲ ಬಸ್ ಆಯ್ನೆ ಊರು ಕುಡ್ಲಾಡ್. ಆಯ್ ಕುಡ್ಲ ಪೋಯಿ ಎಂಕ್ಲ ಉಂತೊಂದಿತ್ತು ಅಂತ ಬರುತ್ತು. ಫ್ರೆಂಡ್ ಕುಜಲ್ ದೆಪ್ಪೆರ್ ಎತ್ತನ್ ಕುಜಲ್ ದೆಪ್ಪೆರ ಸೀದಾ ಪೋಯಿ ಕೊಡದ ಕತೆ. ಕುಜಲ್ ದೆಪ್ಪೆರ ಪೋಯಿ ಕುಜಲ್ ಸೋಕ ದೆತ್ತಿ ಏನ್ ಕುಳ್ಳೊಂದಿತ್ತೆ ಮೊಬೈಲ್ ಹೊತ್ತೊಂದಿತ್ತೆ ಒಂಥರದ್ದು ಸೀದಾ ಬರ್ತದೆ. ಯಾನ್ ಸೀದಾ ಎಂಕ ಅವಳೇನ ಬರೀ ಹಾಕೊಂಡು ಸೀತಂಗೋಲಿ ಪೆರ್ಲ. ಭರತ್ ಲಾಕ್ಸ್ ಆಯ್ ಅಣ್ಣ, ಆಯ್ ಬ್ರೋ, ಒನಸಾನ ಬ್ರೋ. ಹಾಂ ಒಂದು ಅಲ್ಪಡ್ದು ಸೀದಾ ದೂರ ಪೋಯ್ ಅಂಡ ದೂರ ಪೋಯೆ. ಹ್ಞೂ ಎಂಕ್ ಸೀತಂಗೋಲಿ ಪೆರ್ಲ ಪೋಯರ್ ಹಾಕೊಂಡು ಯಾನ್ ಸೀದಾ ಬದ್ಯಡ್ಕ ಪೋಯೆ ಫ್ರೆಂಡ್ ಒಟ್ಟಿಗೆ. ಅಲ್ಪಡ್ದು ಸೀದಾ ಚಿಲ್ಲಿ ಮಾರ್ಟ್ ಇಜ್ಜ ಬದಿಯಡ್ಕಡೆ ನೀಂದುಂಡದ ಮಾರ್ಟ್ ಉಂಡದ, ಆ ಮಾರ್ಟ್ ಪೋದು ಆಯ್ತಾ ಮೋನೆ ಭೋಜನ ದೆಪ್ಪೆರೆ ಫ್ರೆಂಡ್. ಅಡ ಬೊಕ್ಕ ಒಂಜಿ ರೌಂಡ್ ಹಾಕುದು ರೌಂಡ್ ಹಾಕುದು ಸೀದಾ ಬತ್ತು ಒಂಜಿ ಅವಿಲು ಮಿಲ್ಕಲ ಒಂಜಿ ಪಪ್ಸ್ ಎಲ್ಲ ತಿಂದದು. ಅಲ್ಪರ್ದು ಬಿದಾರ್ ಸೀದಾ ಇಲ್ಲಡ ಬತ್ತು ಕೋಡದ ಕತೆ ಅತ್ತಿ. ಅದನ್ನ ಇತ್ತೆ ಪೆರ್ಲ ವಾರ ಅವ್ರ ಬ್ಯಾಂಕ್ ವಾರ ಬ್ಯಾಂಕ್ ಹೋದು ಬತ್ತು ಸೀದಾ ಡೈರೆಕ್ಟ್ ಲೈವ್ ಅಣ್ಣ ಇರ್ನ ಅಂಡ ಎನ್ನ ಅಂಡ ಅಣ್ಣ ಇರ್ನ ಗಮ್ಮತ್ತೈತಾ ಕೆಂಡೋತು ಪಾತೆರ್ನ ತಟಬಡ ಆತುಂಡು ಪಾತೆರ್ನ ಲೈವ್ ಟು ಗಂಚಂದಿಜ್ಜಿ. ಒಂಜಿ ರಡ್ಡು ಮೂಜಿ ಲೈವ್ ಪಾಡ್ಯಾನ್ ಓ ಸಾಧಾರಣ ಉಂದು ಆತನು ತೊಂದರೆ ಎನ್ನ ಎನ್ನ ಒಣಸಾತಜ್ಜಿ ದಾಲಜ್ಜಿ ದಾನೆ ಇಲ್ಲುಳ್ಳರ ಕೆಲಸ ಹೋತಾರ. ಒಂಜಿ ಲೈಕ್ ಕೊರ್ಲೆನ, ಲೈಕ್ ಲೈಕ್ ಕೊರ್ದು ಒಂಜಿ ಶೇರ್ ಮನ್ಪ್ಲೆ. ಭರತ್ ಲಾಗ್ಸ್, ಭರತ್ ಲಾಗ್ಸ್. ಅಂಚನೆ ಇನ್ಸ್ಟಾಗ್ರಾಮ್ ಅಶ್ವಥ್ ಎ ಜೆ ಪಂಡದು ಐಟ್ ಊರದ ಬಗ್ಗೆ ಪೂರ ಎಕ್ಸ್ಪ್ಲೋರ್ ಮಂತ್ ಮಂತ್ ಮನ್ಪೆ. ಅಂಚನೆ ಐನ್ ಪೂರ ಫಾಲೋ ಮನ್ಪ್ಲೆ. ನಿಕ್ಲ ಊರದ ಬಗ್ಗೆ ಪನೊಡು ಪಂಡ ಮೆಸೇಜ್ ಮಂತ್ ನಿಕ್ಲ ಊರದ ಬಗ್ಗೆ ಕೊರ್ಲೆ. ಕೆಲವು ಊರದ ಬಗ್ಗೆ ತಿಕ್ಕುಜಿ ಗೂಗಲ್ ಪೂರ ಗೂಗಲ್. ಅಂದ ಬರ್ಸ ಎಂಚ ಉಂಡು, ಬರ್ಸ ಎಂಚ ಉಂಡು ಭರತ್ ಅಣ್ಣ, ಭರತ್ ಅಣ್ಣ, ಬರ್ಸ ಪೂರ ಎಂಚ ಉಂಡು? ಏರ್ನ ಊರೋಳು ಭರತ್ ವ್ಲಾಗ್ಸ್? ಈರ್ನ ಊರು ಪನ್ಲೆ, ಊರು ಪನ್ಲೆ. ಅಂಚನೆ 30 ನಿಮಿಷ ಉಂಡು ವಿಡಿಯೋ. 30 ನಿಮಿಷ ಪೂರ ಕಟ್ ಮಂತೆ ಪಂಡಟ ಬರ್ಸದ ಸೌಂಡ್. ಇನಿ ಬರ್ಸ ಚೂರು ಪೇರಿ ಪೇರಿ ಬರ್ಪುಂಡ. ಅಂಚನೆ ಪುತ್ತೂರು, ಪುತ್ತೂರು ತಾನೆ, ಪುತ್ತೂರು. ಹಾಂ, ಈರ್ ಪುತ್ತೂರು ದಾದ? ಪುತ್ತೂರುಡು ಬೆಸ್ಟ್ ಹೋಟೆಲ್ ಒವ್ವು ಪಂಡ್ದ್ ಪನ್ಲೆ ಪೂರೆಲ್ಲ. ಕಮ್ಮಿ ಬರೆ ಉಂಡು. ಆಯ್ನ ಒಂಜಿ ವಿಡಿಯೋ ರೀಲ್ಸ್ ಮಲ್ತ, ಬೆಸ್ಟ್ ಹೋಟೆಲ್ ಪಂಡ್ ದಾನೆ ಒಂಜಿ ನಾಲ್ ಜನ ಗೊತ್ತಾವಡ್. ಬರ್ಸ ಜೋರು ಉಂಡು. ಪುತ್ತೂರುಡು ಮುರಾನಿ ಎಡ್ಡೆ ಬರ್ಸ ಇತ್ತಿನ, ಮುರಾನಿ ಬತ್ತಿತ್ತ ಎಡ್ಡೆ ಬರ್ಸ. ಪುತ್ತೂರುಡು ಎಡ್ಡೆ ಬರ್ಸ. ಎಂಕ್ಲೂರುಡು ಚೂರು ಕಡಿಮೆ ಆತ ಬರ್ಸ. ಅಂಚ ಪುತ್ತೂರುಡು ಬೆಸ್ಟ್ ಹೋಟೆಲ್ ಒವು ಪಂಡ್ದ್ ಮುರಾನಿಯವರ ಏರ್ಲ ಪಂಡಿಜೆರ್. ಮುರಾನಿ ಪೋದು ಒಂಜಿ ಸೋಲ್ತದೆ. ಹರಿಪ್ರಸಾದ್, ಹರಿಪ್ರಸಾದ್ ಬೆಸ್ಟ್. ರಡ್ಡ್ ಹೋಟೆಲ್ ಉಂಡದ ಇತ್ತೆ. ಓಲ್ ಮಂತ ಒಂಜಿ ತಿರ್ತ್ ಉಂಡು, ಬೊಳ್ಳೂರ ಸೈಡ್ ತೋಜುಂಡು, ಅವ್ಲು ಉಂಡು. ಬೊಕ್ಕ ಮಿತ್ತ್ ಸ್ಟೇಟ್ ಬಸ್ ಸ್ಟ್ಯಾಂಡ್ ಪೋಪುನ ರೋಡ್ ತೌಳೆ ಉಂಡು ಅಂತ ತೋಜುಂಡು. ಯಾನ್ ಹರಿಪ್ರಸಾದ್ ಪೋತುಜಿ. ಅವು ಎಡ್ಡೆ ಹೋಟೆಲ್ಗೆ, ವೆಜ್ ಬೆಸ್ಟ್ ಹೋಟೆಲ್. ನಾನ್ ವೆಜ್ ಪನ್ಲೆ, ನಾನ್ ವೆಜ್ ಹರಿಪ್ರಸಾದ್ ಪುತ್ತೂರು ಬೆಸ್ಟ್ ಹೋಟೆಲ್ ವೆಜ್ ವೆಜ್. ಮುರಾನಿ ಒಂಜಿ ಬಿರಿಯಾನಿ ತಿನ್ಯರೆ ಹೋದಿತ್ತೆ. ಮುರಾನಿ ಪಂಡದಿತ್ತೆ, ಅವ ಪ್ರಯೋಜನ ಪನ್ಪುಜಿ ಓಲು ದರ್ಬೆ ಸೈಡ್. ಎಂಕ್ ಇಷ್ಟ ಆಯ್ತು. ಕೆಲವರಿಗೆ ಇಷ್ಟ, ಕೆಲವರು ಎಡ್ಡೆ ದಾನೆ. ಅವು ಎಡ್ಡೆ ಇತ್ತುಂಡ್ಲ ಆ ಪೈಸೆಗ್ ಅಸಲಾಂತ. ಆ ಬಿರಿಯಾನಿ 180ನ 140ನ ತೋಜುಂಡು, ಅವು ಅಸಲಾಂತ ಪ್ರಯೋಜನ ಇಜ್ಜಿ. ಅಂಚನೆ ಮುರೆಂಡ್ ತೂಡ ತೂಕ ಅಂದು ಅಂದ ತೂತೆ ತೂಕ. ಎಕ್ಕ ಮೂವಿ ಆತುಂಡ ಐಡ್ದುಕ ಜೂನಿಯರ್, ಜೂನಿಯರ್ ಎಕ್ಕ ಮೂವಿ ಎಂಚ ಕಲೆಕ್ಷನ್ ಉಂಡು ತೂಕ. ಅದು ಏರಾಪುಂಡು ಆ ಟ್ರ್ಯಾಕರ್ಸ್. ಲಕ್ಷ್ಮಿ ಹೋಟೆಲ್ ಅವು ಓಲಣ್ಣ? ಲಕ್ಷ್ಮಿ ಹೋಟೆಲ್ ಪುತ್ತೂರುಡು ಓಳು? ಎಂಕ್ ಗೊತ್ತುಜಿ ಪುಣ್ಯ. ಎಂಕ್ ಪುತ್ತೂರು ಒಂಜಿ ಮಲ್ಲ ಗೊತ್ತುಜಿ. ಅವ್ಲು ಗೊತ್ತುಂಡು ಕೆಲವು ಆಟ. ನಾಡ್ದು ಬರೋಡ್ಚಿ ಅಂಚನೆ ಕೇನ್ ಬರೆ. ಲಕ್ಷ್ಮಿ ಹೋಟೆಲ್, ಲಕ್ಷ್ಮಿ ಹೋಟೆಲ್ ಐಡ್ದುಕ ನಾನ್ ವೆಜ್ ಲಕ್ಷ್ಮಿಗೆ, ಲಕ್ಷ್ಮಿ ಹೋಟೆಲ್. ಸರಿ. ಓ ಜಿ ಎಲ್ ಮಾಲ್ದ ಲಲ್ಪ ಚೂರು ಮಿತ್ತಾತ. ಅಂಚ ಅಂಚ ಪೂರೆಗ್ಲ ಶೇರ್ ಆಂಡ್ಲಣ್ಣ. ಅಂಚನೆ ಇರ್ ಎಂಚೊಲ್ಲರ್ ಪಂಡ್ದ್ ಪಂಡಿಜೆರ್. ಹುಷಾರುಲ್ಲರ್ತ ಏಪಲ ಖುಷಿ ಉಪ್ಪುಂಡು, ಏಪಲ ತೆಲ್ತೊಂದು ಉಪ್ಪುಂಡು. ಒಂದು ಆಯ್ತು ವಿಷಯ ಆಯ್ತಲ್ಲ. ಅಂಚ ಎಕ್ಕ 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 ಮೂವಿ ಏರ್ ತೂತೇರ್ ಮನ್ಲಗೆ? ಎಕ್ಕ ಹುಷಾರುಲ್ಲ. Okay okay bro, okay bro. ಏಪಲ ಖುಷಿ ಉಪ್ಪುಲೆ. ಎಕ್ಕ ಎಕ್ಕ ಮೂವಿ ಕನ್ನಡ ಮೂವಿ ಕಲೆಕ್ಷನ್ಸ್ ಅಂಚ ತೂವೊಡೆ. ಆ ಕೋಡದ ಪೇಪರ್ ಬ್ಲಾಕ್ ಬಸ್ಟರ್ ಇತ್ತಂಡೆ ಮುಜೆ ಉಂಟು ಮಲ್ಲ ಬ್ಲಾಕ್ ಬಸ್ಟರ್. ಅಯ್ನ್ ಫಸ್ಟ್ ವಿಕಿಪೀಡಿಯಾ ಉಂಡು. ವಿಕಿಪೀಡಿಯಾ ಏತ್ ಬರ್ತದೆ ಫಸ್ಟ್ ವಿಕಿಪೀಡಿಯಾ ಒಕ್ಕಡೆ ಬನ್ನಿ. ಸರ್ಚ್ ಆಯಣ್ಣ ಇತ್ತೆ ಭರತ್ ವ್ಲಾಗ್ಸ್ ಎಡ್ಡೆ. ಆರ್ ಪಾತೆರಿಯೆರ್, ಆರ್ ಗಮ್ಮತ್ ಪಾತೆರಿಯೆರ್. ಪಾತೆರೊಡು, ಗಮ್ಮತ್ ಪಾತೆರ್ಕ ನಮ ಓಲನ ತಿಕ್ಕುಂಡ ಪಾತೆರ್ಕ. ಯಾನ್ ತಿಕ್ಕುಂಡ ಪಾತೆರ್ಬೆ. ಓಕೆ ಓಕೆ. ಎಕ್ಕ ಕನ್ನಡ ಆಕ್ಷನ್ ಡ್ರಾಮಾ ಫಿಲ್ಮ್ ವೆಂಚೊಂಡಿಗೆ ರೋಹಿತ್ ವೆಂಚೊಂಡಿಗೆ. ವಿಕಿಪೀಡಿಯಾ ಮೂಲು ಇಜ್ಜಿ. ವಿಕಿಪೀಡಿಯಾ ಇಜ್ಜಿ. ಕಲೆಕ್ಷನ್ ತೂಕ. 2022 ಒವ್ಲ ಆತ್ ಮಲ್ಲ ಎಡ್ಡೆ ಮೂವಿ ಬತ್ತಿಜತ. ಒವ್ಲ ಬತ್ತಿಜ ಅಂತ ತೋಜುಂಡು. ಎನ್ನೊಂದು ಮಲ್ಲ ರೀತಿ ಎಡ್ಡೆ ಮೂವಿ ಬತ್ತಿಜ ಅಂತ ತೋಜುಂಡು. ಕೃಷ್ಣ ಸಖಿ ಉಂದು ಅವು ಈ ವರ್ಷ ರಿಲೀಸ್ ಆಯಿನತ್ತದ ಅಂದದ ತೂಕ. ತೂಪೆ ಅಂತಲೇ ತೂಲೆ. ಪುದರ್ದಾಯ್ತ ಆಗಸ್ಟ್ ಸುಮಾರು ಮೂವಿ ರಿಲೀಸ್ ಉಂಟು. ಓ ಹಿಟ್ ಆಪ್ನೋ ಫ್ಲಾಪ್ ಆಪ್ನೋ ಗೊತ್ತುಜ್ಜಿ. ಸುಮಾರು ಮೂವಿ ಉಂಡು. ತುಳುಲ ಉಂಡು, ತುಳು ರಡ್ಡು ಮೂವಿ ರಿಲೀಸ್ ಉಂಡು ತೋಜುಂಡು. ಸುಮಾರು ಉಂಡು ರಿಲೀಸ್ ಮೂವಿ. ಅಂಚನೆ ಮೂವಿದ ಮರ್ಲಾದ ಮೂವಿದ ಬಗ್ಗೆನೇ ಪಾತೆರೊಂದೇ ಪೋಪುಂಡು ಫ್ರೆಂಡ್ಸ್. ಅಂಚನೆ ಆಯ್ತಾ ಕಲೆಕ್ಷನ್ಸ್. ಅಂಚನೆ ಕಲೆಕ್ಷನ್ ಎಕ್ಕ ಕಲೆಕ್ಷನ್ಸ್ ಉಂಟದ. ಎಕ್ಕ ಬಾಕ್ಸ್ ಆಫೀಸ್ ಕಲೆಕ್ಷನ್ ಅದು ಏರಾಪುಂಡು వాళ్ళు ಏರಾಪುಂಡು ಅಂದ್ರೆ ಅಂದೋಜಿ ಉಪ್ಪುಜಿ, ಒಂಜಿ ಅಂದೋಜಿ ಸರಿಯಾದ ಉಪ್ಪುಂಡು. ತೂಕ ಎಕ್ಕ net collection box office collection net collection. ಆ ಒಂದು ಆಂಡ್. ಓ ಪಿರಿ ಪಿರಿ ಬರ್ಸ ಬತ್ತಂಡೆ ಬೇಯ್ಪುಜಿ ಜನ ರೂಮ್ ಭಯಂಕರ ಬೇಯ್ಪು ಭಯಂಕರ. ಡೇ ಡೇ ಒನ್ ಹೇಳ್ತೀನಿ ಇನ್ಕ್ ನಾಳೆ ನಾಲ್ಕು ದಿನ ಶುಕ್ರವಾರ ರಿಲೀಸ್, ಶುಕ್ರವಾರ ಶನಿವಾರ ಅಂತ. Day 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 collection day to day day to day okay day day to ಅಂಚನೆ ಒಂಜನ ಏರು ಮಂಡದ ಗೊತ್ತುಜಿ ಅರ್ನ ಪುದರ್ ಮೆನ್ಷನ್ ಭರತ್ ವ್ಲಾಗ್ಸ್ ಗೊತ್ತುಜಿ. ಅಂಚನೆ ಪನ್ಪುಣೆ ಕಾಂತಾರ ಆಪುದು ತುಲೆ ಎಡ್ಡೆ ಉಂಟು. ಬೊಕ ಸೂ ಫ್ರಮ್ ಸೋ ಅವುಲ ಎಡ್ಡೆ ಉಂಟು ತುಲೆಬೋದು ಎಡ್ಡೆ ಉಂಟು. ಎಡ್ಡೆ ಕತೆ ನಾನ ಪಿಕ್ಚರ್ ಎಂಚ ಉಂಡು ಗೊತ್ತುಜಿ ಅವು ನಾನ ತೂದಾಡತ್ತೆ. ಕೆಲವು ಟ್ರೈಲರ್ ಎಂಚ ಉಪ್ಪುಂಡು ಗೊತ್ತುಂಡ ಒಂಜಿ ಮಾರ್ಟಿನ್ ಪನ್ಪಿನ ಮೂವಿ ಬತ್ತುಂಡತ ಎಂಚ ಇತ್ತಿನ ಕಟ್ಟಿಂಗ್ ಕಟ್ಟಿಂಗ್ ಆ ಪೆದ ಈ ಪೆದ ಎಂಚ ಇತ್ತಿನ ಪ್ರಮೋಷನೇ ಪ್ರಮೋಷನ್. ಥಿಯೇಟರ್ ಬನ್ನಗ ಥಿಯೇಟರ್ ಎಂದ ತೂಜ ಮೊಬೈಲ್ ತೂನೆ ಓ ಮಾಲಾ ಪಟಾಕಿ ಕೂಡ ಅಪ್ಪನೆಡ್ದು ಕಾಟೆ ತಿಗಳದ ಮೂವಿ ಕೆಲವು. ಇತ್ತೆ ಪೂರ ಪ್ಯಾನ್ ಇಂಡಿಯಾಗೆ ಜಪ್ಪುಂಡು ಮೂವಿ ಅನ್ಪಿರತ್ತೆ ಪ್ಯಾನ್ ಇಂಡಿಯಾ ಪೂರ ಮೂವಿ ಪ್ಯಾನ್ ಇಂಡಿಯಾ. 12 ಕೋಟಿ ಏತೋ ಕಲೆಕ್ಷನ್ ಆದಿತ್ತು ತೋಜುಂಡು ಗೊತ್ತುಜಿ. ಕೋಡೆ ಎಕ್ಕ ಮೂವಿ 12 ಕೋಟಿ ಅಂತ ತೋಜುಂಡು ಅಂದತ್ತು ಗೊತ್ತುಜಿ ಕೋಡೆ ತೂನ. ಡೇ ಫಸ್ಟ್ ಫಸ್ಟ್ ಡೇ 1.45 ಕೋಟಿ ಅಂತ ತೋಜುಂಡು. ಒಂದ ಎರಡ ಎರಡ ಗೊತ್ತು ನಾಲ ಎರಡು ನಾಲ್ಕು ನಾಲ್ಕು ಕೋಟಿ ಅದು ಗೊತ್ತು ನಮ್ಮ ಕೋರ್ಚಿ ಅವಳು ಸೈ ಸೈ ಅದು ಅದು ಸೈ ಫ್ರೆಂಡ್ಸ್. ತಗ್ ಲೈಫ್ ತಗ್ ಲೈಫ್ ಅದು what life what life what life. ರಾಜ ರಾಣಿ ನನ್ನ ಕೈಯೊಳಗೆ ಇಡೀ ಮಣ್ಣು ನನ್ನ ಬಾಯೊಳಗೆ. ಆ ಎಕ್ಕ ರಾಜ ರಾಣಿ ನನ್ನ ಕೈಯೊಳಗೆ ಭರತ್ ಅನ್ನೆ ಪೋಯೆರ್ ಆರ್ ಪೋಯೆರ್ ಆರ್ ಪೋಯೆರ್ ಅಣ್ಣ ಏರ್ ಬರ್ಪೇರಂಗ್ ಗೊತ್ತುಜಿ. ಅಂಚನೆ ಗಂಟೆ ಗಂಟೆ ಅರ್ಧ ಗಂಟೆ ನಲ್ಪ ನಿಮಿಷ ಅಂತಂಡೆ ಒಂಜಿ 23 ಆಂಡ್. ಅವು ಗೇಮ್ ಉಂಡೆ ಡೌನ್ಲೋಡ್ ಮಂತಿರ್ತ ಕೆಲವು ಗೇಮ್ ಅಂತ ಗೊಬ್ಬಿರ ಪಂಡ ಅವು ನಮ್ಮ ಸ್ಕ್ರೀನ್ ಶೇರ್ ಮನ್ಪುಡು ಇತ್ತೆ ಗೇಮ್ ಪೂತ ಪ್ರಯೋಜನ ಇಜ್ಜಿ ಯಾನ್ ಮಾತ್ರ ತೋಜುನತೆ ಉಂಡು ಕೆಲವು ಗೇಮ್ ಅಂಚ. 2025 ಕನ್ನಡ ತೂಕ collections okay Sandalwood Sandalwood France France ನಂದಾತ ಗೊತ್ತುಜಿ ಮಿತ್ತಿರ್ದಪ್ಪ ಇನಿ ಜುಲೈ 17 ಮೇ ರಿಲೀಸ್ ಆಯಿನ ಮೂವಿ ಎಕ್ಕ ವರ್ಲ್ಡ್ ವೈಡ್ ಆಚರೆ ನೆಟ್ ಟೋಟಲ್ ಏತ್ ಮೂವಿ ರಿಲೀಸ್ ಆದನು ನೆಟ್ ಸರಿ ಇಜ್ಜಿ ಫ್ರೆಂಡ್ಸ್ ಅದಾಯ್ತು. ಅವು India net class net collection ಮಾತ್ರ ಉಂಟುಲ್ಲ ಗೋ ಪೂರ ಇಜ್ಜಿ ಕಲೆಕ್ಷನ್. ಅವು 137 ಕೋಟಿ ಹೋಗಿ ಫ್ರೆಂಡ್ಸ್. ಕುಬೇರ ಅವು ಫ್ಲಾಪ್ ಮೂವಿ ಐಕ್ ಸಕ್ಸಸ್ ಮೀಟ್ ಇತ್ತು. ಓಮಣ ಓಮಣ ಎಡ್ಡೆಜು ಆಯ್ತು ಸುಮಾರು ರಿಲೀಸ್ ಆತ ಏತ್ ಮೂವಿ ರಿಲೀಸ್ ಆತ ನಾವು ಗೆನ್ಪುಗ ಏತ್ ಮೂವಿ ರಿಲೀಸ್ ಆತ ಒಂದು ಬದ ಮಾದೇವ ಅವು ಇಟ್ಟಂದು ಚೋಮ್ ಚೂಮಂತರ್ ಅವು ಫಸ್ಟ್ 2025 ಚೂಮಂತರ್ ಎಟ್ಟು ಮೂವಿ ಬೊಕ ಎಕ್ಕ ಇಟ್ಟ ಆದುಪ್ಪೆ ನಂದು ಗೊತ್ತು ಯುದ್ಧ ಕಾಂಡ ಅವಳೆಡ್ಡ ಸಾಧಾರಣ ಕಲೆಕ್ಷನ್ ಮಾಡ್ತಂಡು ಓಮನಳ ಕಲೆಕ್ಷನ್ ಮಾಡ್ತಂಡು ಮಣದ ಕಡಲು ತಿಗಳದ ಮೂವಿ ಅವು ಎಡ್ಡೆಚ್ಚಿ ಅವು ದಾಲೆಚ್ಚು ಪೋಗಡೆ ಟಾಪ್ 10 ಸ್ಯಾಂಡಲ್ವುಡ್ ಮೂವಿಗೆ ನೆಟ್ಟು ಬರ್ತಾನೆ ಓ ಒಂದು ಬರ್ತಾರೆ ಅಂತಲ್ಲ ಸುಮಾರು ಪಾಡ್ತಾರೆ. ಆಲೆ ಹ್ಮ್ ಹ್ಮ್ ಹ್ಮ್. ಲಾ ಲಾ ಲಾ. IMDb the collection ತುಕ ಹೈಯೆಸ್ಟ್ ಕಲೆಕ್ಷನ್ ಅಂತಿನ ಕನ್ನಡ ಐಟ್ ಕರೆಕ್ಟ್ ಪಾಡ್ ಸಾಧಾರಣ ಮಲ್ಲ ರೀತಿ ಕರೆಕ್ಟ್ ಪಾಡುಜೆರ್ ಪಾಡ್ದುಪ್ಪೆರ್ ತುಪೆ. ಫಸ್ಟ್ ದ ಮಾದೇವ ವಿನೋದ್ ಪ್ರಭಾಕರ್ ಮೂವಿ. 2 ಗಂಟೆಲ 15 ನಿಮಿಷ ಇತ್ತಿನ ಮೂವಿ. ಆ ಓಟಿಟಿ ಬತ್ತಿಜಿ. ಬಜೆಟ್ 4 ಕೋಟಿ ತೋಜುಂಡು. ಏತ್ ಕರೆಕ್ಟ್ ಗೊತ್ತುಜಿ. ನೆಟ್ ಪಾಡ್ತೆರ್. ಬಾಕ್ಸ್ ಆಫೀಸ್ 7.5 ಕೋಟಿ 44 ದಿನಟ್ಟು ಸೂಪರ್ ಹಿಟ್. ಉಂದು ಹಿಟ್ಟ ಫ್ಲಾಪ್ ನೆಟ್ ಪಾಡ್ಜೆ. ಸೂಪರ್ ಹಿಟ್ ಮಾಡ್ತಾರೆ ಮಾದೇವ. ಮಾದೇವ ಸೂಪರ್ ಹಿಟ್. ಚೂ ಮಂತರ್, ಚೂ ಮಂತರ್ ಶರಣ್ಣ ಮೂವಿದ ಬಜೆಟ್ ಉಂದು ಎವರೇಜ್, ಎವರೇಜ್ ತೋಜುಂಡು. ಉಂದು ಐಎಂಡಿಪಿ ದ ಪ್ರಕಾರ ಪನ್ನೆ ತೋಲ್ನೆ. ಚೂ ಮಂತರ್, ಚೂ ಮಂತರ್ ತೂತಾರ ಗೊತ್ತುಜಿ ಎಂಕ್ಲು. 8 ಕೋಟಿ ಬಜೆಟಿಗೆ, ಬಾಕ್ಸ್ ಆಫೀಸ್ 6.5 ಕೋಟಿ. ಎವರೇಜ್ ಮೂವಿ ಇಂದು. ಯುದ್ಧಕಾಂಡ ಚಾಪ್ಟರ್ 2 ಆಯ್ನ ಸ್ಟೋರಿ ಬೇಸ್ ಉಂಡು. ಮೇಕಿಂಗ್ ಎಡ್ಡೆ ಅವು ನಾನು ತೂತೆ. ಬಜೆಟ್ 3.5 ಕೋಟಿ, ಬಾಕ್ಸ್ ಆಫೀಸ್ 5.5 ಕೋಟಿ ಕಲೆಕ್ಷನ್ ಆಗ್ತಾನೆ. ಸೂಪರ್ ಹಿಟ್ ಮೂವಿ ಅವು. ಎಕ್ಕ, ಎಕ್ಕದ ಗೊತ್ತುಜಿ. ಅವು ರಿಲೀಸ್ ಆಯ್ನದ ಅತ್ತೆ, ರಿಲೀಸ್ ಆಯ್ನತೆ ಐನ ಗೊತ್ತಾಂದ್. ಎಕ್ಕದ ಕಲೆಕ್ಷನ್ ಬರ್ತಾರೆ. ಬಜೆಟ್ 10 ಕೋಟಿ ಮನ್ಪೇರು. ಗೊತ್ತುಜಿ. ಅವು ಒಂಜಿ ಅಂದೋಜಿ ಪಾಂಡ ಪಂಚ. ಓಮನ, ಓಮನ ಎಡ್ಡೆಚ್ಚಿ ಮಲ್ಲ ಎಡ್ಡೆಚ್ಚು. ಬಜೆಟ್ 4 ಕೋಟಿ, ಅವು ಆವರೇಜ್. ಜೂನಿಯರ್ ಮೂವಿ ಕನ್ನಡ ತೆಲುಗು ರಿಲೀಸ್ ಅದನ್ನದ. ಅವಳ ಕಲೆಕ್ಷನ್ ಬಜೆಟ್ 13 ಕೋಟಿ ಮಾಡ್ತಾರೆ. ಗೊತ್ತು ಅಂತ ಅಂದತ್ತ ಗೊತ್ತುಜಿ. ಮನದ ಕಡಲು, ಮನದ ಕಡಲು ಅವೇನು ತೂತೆ ಪೂರ ಎಂಕೆ ಇಷ್ಟ ಆತದೆ. ಅವು ಫ್ಲಾಪ್ ಮೂವಿ. ಫಾರೆಸ್ಟ್ ಅವಳ ಫ್ಲಾಪು. ಬಜೆಟ್ ಮನ್ಪುಜಿ ಕಡೆ. ವೀರ ಚಂದ್ರಹಾಸ 9 ಕೋಟಿದ ಮೂವಿ 1.5 ಕೋಟಿ ಕಲೆಕ್ಷನ್ ಅಂತಾನೆ ರೈಟ್ ಉಂಡು ಅಂಚ. ರಾಯಲ್ ಅನ್ಪುಂಡು ಒಂಜಿ ಲಾಟ್ ಪೊಟ್ಟು ಮೂವಿ ಮಾಡ್ತಿದ್ರು ರಾಯಲ್. ಬಜೆಟ್ 2 ಪಾಯಿಂಟ್ ಜಾಸ್ತಿ ಅದು ಪೋವು ಪೊಕ್ಕಡೆ ಬರ್ತದೆ. ಲಾ ಎಂಕೆ ಇಷ್ಟ ಆತದೆ. ದಾಯ್ತ ತಿಗಲದ ಮೂವಿ ರಾಯಲ್. ರಾಯಲ್ ಒಂಜಿ ಡ್ಯಾನ್ಸ್ ಚೂರು ತೂವೊಳಿ. ರಾಯಲ್ ಅತ್ತ ತಿಗಲೆ, ತಿಗಲೆದ ಮೂವಿ ಎಡ್ಡೆಚ್ಚು ಮೂವಿ ದಾಲ ಎಡ್ಡೆಚ್ಚು. ನಮ್ಮದ ಕಾಂತಾರ, ಕಾಂತಾರ ವಿಕಿಪೀಡಿಯಾ. ಕಾಂತಾರ, ಕಾಂತಾರ ಏರ್ಲ ಪಾತೆರ ಏರ್ಲ ಇಜ್ಜೆರ್ ನ್ಯಾಯ ಮಲ್ಲೆ ಪಾತೆರ ಮಕ್ಕಳು ಒಂದು. ಕಾಂತಾರ live, Kantara chapter 1, chapter release ಆದನ. ವಿಕಿಪೀಡಿಯಾ, ವಿಕಿಪೀಡಿಯಾ ಕಲೆಕ್ಷನ್ ಉಪ್ಪುಂಡು. ಬಜೆಟ್ ಉಪ್ಪುಂಡು. ಬಜೆಟ್ ಎತ್ತುಂಡು ಎನ್ನ ಬಜೆಟ್ 125 ಕೋಟಿ. ಐದು ಜಾಸ್ತಿ ಉಪ್ಪೆನ ಅಂದಾಜಿ, ಒಂಜಿ ಕಡಿಮೆ ಉಪ್ಪು. Directed by Rishab Shetty, written by Rishab Shetty, Rishab Shetty, Jayaram, Jayaram, ಮಲಯಾಳದ ಜಯರಾಮ್, ಜಯರಾಮ್. ಇದು ಕತೆ ಬರ್ತೀರಿ the ನೆನ್ ತೂಕಂತುಲೆ ದೆಂಚೋಲೆ ಬಗ್ಗೆ ಉಂಡು ನೆನ್ ತೂಪವೆಂತೆ ಅಂದತ ಗೊತ್ತುಜಿ. ಕಾಂತಾರದ, ಕಾಂತಾರದ ಲ್ಯಾಂಗ್ವೇಜ್, ಲ್ಯಾಂಗ್ವೇಜ್ ಒಳಿಯ ಯಾಕ್ ತಿಗಲದ ತಿಗ ಫೈವ್ ಲ್ಯಾಂಗ್ವೇಜ್ ಉಂಡು. ಓ ಲ್ಯಾಂಗ್ವೇಜ್ ಉಂಡು. The film is produced by our. The features a grand war national and international experts. The sequences included over the July 7. 125 budget ದುಂಬುದ 20 ಕೋಟಿ, 13 ಕೋಟಿ, 20 ಕೋಟಿ ತೂಪು. ಪ್ರಮೋಷನ್ ಪೂರ ಸೇರ್ತು ಅಂಚನೆ. ಕಾಂತಾರ ಸೂಪರ್, ಎಂಕೆ ಇಷ್ಟ. ಯಾಕೆ ಬಣ್ಣ ಅಂಜತ್ತಿಗೆ ಡೆವಿಲ್ ಆಯ್ತಾ ಬತ್ತನೆ ತೂಕ ಆಯ್ತು. ದಾಲ ಇಜ್ಜೆ ಒಕ್ಕಡ ತೂಕ. ಯಾನ್ ಎಡ್ಡೆ ಜೆಡ್ಡೆ ಜಿಪ ನೋಡ ಪೊಕ್ಕಡ ಎಡ್ಡೆ ಉಂಡು, ಎಡ್ಡೆ ಉಂಡು ಪಂಡದೆ ಬೆಚ್ಚ. ಐತೆ ಕೆಲವು ಪ್ರಮೋಷನ್ ಅನ್ಪೇರು. ಒಂಜೇ ಜನ ಸಕ್ಸಸ್ ಮೀಟ್ ಜನ ಅನ್ಪೇರು. ಯೂಟ್ಯೂಬ್ ಕೊಂಡು, ಯೂಟ್ಯೂಬ್, ಯೂಟ್ಯೂಬ್ ಪೋಯಿ ಡೆವಿಲ್ the motion poster ಬರ್ತದೆ. ದಾಯ ರಿಲೀಸ್ ಮಾಡ್ತಾರೆ ಅಕ್ಲಿಗೆ ಗೊತ್ತು. ಎಂಕ್ ಪೋಡಿ ಒಂದು ಡೆವಿಲ್ the ಎಡ್ಡಪ್ಪ ಅಂದ್ ಎಡ್ಡಪ್ಪ ಅಂದ್. Devil, devil, devil the hero ಅವನುಂಡು ಪಾಡ್ತೇನೆ. ಅವು ನೆಟ್ ಪಾಡ್ತೇನೆ. ಅಂದತ್ತ ಗೊತ್ತುಜಿ. ಉಂದು ಎಂತುವೆ ಕೊಡ ಫ್ರೆಂಡ್ ತೂಪದ ಯಾನ್ ತೂತುಜಿ. ದಾಯೆ ಪೊಕ್ಕಡ ಒಂದು ರೀಲ್ಸ್ ಅನ್ಪಣೆ. ಮೋಷನ್ ಪೋಸ್ಟರ್ ಅಂತ ಆಯ್ತು, ಇತ್ತಿನ ಪೂರ ರಿಲೀಸ್ ಅಂತ ಆತಂడి ನಂದುದಾಯ್ತು. ಒಕ್ಕಡೆ ಗ್ಲಿಮ್ಸ್ ರಿಲೀಸ್ ಅಂತ ಆತಂడి ಒಕ್ಕಡೆ. ಆ ಕಾಸ್ಟ್ಯೂಮ್ ಸೂಪರ್ ಆತಂಡು ಫ್ರೆಂಡ್ಸ್. ಲುಕ್ಕು ಈಗ ಡೆವಿಲ್ the movie ಅಡ್ಡೆ ಬೇತ ವಿಷಯ. ಲುಕ್ಕು, ದರ್ಶನ್ ಲುಕ್ ಸೂಪರ್. ಡೆವಿಲ್ ಅದು ಇಲ್ಯುಮಿನಾಟಿ ಅದ ತೂಕ. ತೊಂದರೆ ಸೂಪರ್. ಅದನ್ ಆ ಒಂದು ಬೋರ್ಚಲ್ ಬೊಕ್ಕಡೆ ಅದು ಎಡ್ಡೆ ಉಂಟು, ಆಂಡ್ಲ ಬೋರ್ಚ್ ಉಂಟು. ಒಕ್ಕಡೆ ಐಪು ತಿರ್ತು ಹೋಗ್ಯಾರೆ ಟ್ರಂಪಣ್ಣು. ಅಬ್ಬಾ, ಏರ್ಲ ಇಜ್ಜೆರ್, ದೂರ ಪೋಯೆರ್ ಅಣ್ಣನಕ್ಲು. ತುಳು ಹ್ಮ್ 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 ಲಾ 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 ಬೇತೆ ದಾಲಜ್ ಅಂಚನೆ ನಾನ ಅಂದ್ರೆ ಕಾಸರಗೋಡು ಎನ್ನೂರು, ಕಾಸರಗೋಡು ಅದ. ಕಾಸರಗೋಡು ಟೂರಿಸ್ಟ್ ಪ್ಲೇಸ್ ತೂಕ ಅಂದ ಉಂಡಾಮತ್ತುಜಿ ಕಾಸಾರ. ಓಕೆ, ಇಂಚ ಸರ್ಚ್ ಅಂದ್ರೆ ವಿಕಿಪೀಡಿಯಾ ಅಂದ್ರೆ ವಿಕಿಪೀಡಿಯಾ ಹತ್ರ ನಾನು ಮುಖ್ಯ ಸರ್ಚ್ ಅಂದ್ರೆ ಬೊಕ ಅನಂತಪುರ ಲೇಕ್ ಟೆಂಪಲ್ ಇತ್ತೆ. ಟೆಂಪಲ್ಗೆ ಏಪವಲ ಪೋಲಿ, ಆಂಡ ಬರ್ಸ ಟೈಮ್ ಬೊಲ್ಪು ಲಕ್ಕುದು ಬಾರಿ ಪೊರ್ಲು, ತಂಪು ಉಪ್ಪುಂಡು. ಟೆಂಪಲ್ ಟೆಂಪಲ್ ಪೋಯಿನಂಚಲ ಅಂಟದ. ಆಯ್ ತುಳುನಾಡ್ದ ಅಡುಗೆ ಮನೆ. ಆಯನ್ನ ಏರ್ನ ಒಣಸಾಂಡ ಅಡುಗೆ ಆಂಡ. ಆಯ್ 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 ಆಯ್, ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಆಯ್ ಆಯ್, ನಮಸ್ಕಾರ ನಮಸ್ಕಾರ. ಆಯ್ ಆಯ್, ಒಂಜಿ ಲೈಕ್ ಕೊರ್ಲಿ. ಆನ ಒಣಸಾಂಡ ಇರ್ನ ಇರ್ನ ತುಳುನಾಡು ಅಡುಗೆ ಮನೆ. ಲಾ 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 ಲಾ. ಟೂರಿಸಂ ಬೇಕಲ್ ಪೋರ್ಟ್. ನಾನು ಪ್ಲಾನ್ ಮಾಡಿದೆ, ಅದಾಯ್ತು ಗೊತ್ತು. ಗೊತ್ತು ಕೊಡ. ಅನಂತಪುರ ಲೇಕ್ ಟೆಂಪಲ್ಗೆ ಯಾನ್ ಪೂಜೆ ಯಾನ್ ಪಿದೈ ಉಂತೆ ಪೋರ ಸೂತಾಗ ಅಂಚ ಪೋಯರ ಆಯ್ಜಿ. ಫ್ರೆಂಡ್ನಗ್ಲು ಬತ್ತೇರು, ಅವ್ರು ಪೋಡು ಬಾರ. ನಾಳಿನ ಕರೀದು ಪೋಯಿ ಮೂಜಿ ಲವೂಲಿ ಫ್ರೆಂಡ್ಸ್ ನಡು ಬತ್ತೀರಿ. ಏರ್ ಮಾಡೋದು ಗೊತ್ತುಜಿ. ಅಗ್ಲೋರ ಆಯ್ ಪನ್ಪುಲೆಗೆ ತುಳುನಾಡು ಅಡುಗೆ ಮನೆ ಆಯ್ ಬಂತೇರು. ಅರ್ ಬಲ್ಪ ರಿಪ್ಲೈ ಬಂತೇರು. ಏರ್ನ ಒಣಸಾನು ಅಣದು ಹೆಂಗೆ ಅಂಡ ಆಯ್ತಾ. ಮಧ್ಯಾಹ್ನ ರಜೆ ಕೆನ್ನೆ ಐತೆ ಗಂಟೆ ಒಂಜಾರೇನ ಆಯ್ತು ಆತನ ಗೊತ್ತುಜಿ ತುಕ. 1:34. ಮಲ್ಲ ನೆಟ್ ಒಯ್ಪುಜಿ. ಒಂಜರೆ ಜಿಬಿ ಮುಗಿನ ಹತ್ತಿ ಮಲ್ಲ ಒಯ್ಪುಜಿ, ಮಲ್ಲ ನೆಟ್ ಒಯ್ಪುಜಿ. ಕಾಂತಾರ ತೂತಾಂಡ್ ದಾಂತ ಶಾರ್ಟ್ ಮೇಕಿಂಗ್ ವಿಡಿಯೋ, ಭಯಂಕರ ಪ್ರಮೋಷನ್. ದಸ್ಕತ್ ಅವೇನು ಗೊತ್ತಿಲ್ಲ. ದಸ್ಕತ್ ದಸ್ಕತ್ ದಸ್ಕತ್. ನಾ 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 ಆಯ್ ಮೂಜ್ ಲವ್ಲಿ ಫ್ರೆಂಡ್ಸ್, ಇರ್ ಎಂಚುಲ್ಲರ? ಸೌಖ್ಯನಾ? ಹುಷಾರುಲ್ಲಾರ? ಲಾ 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 ಲಾ. ಆ ಈ ಜಸ್ಟಿನ್ ಪಾತೆರ್ನ ಮಾತ್ರ ಲಾಗ್ ಇನ್ನೊಂದು ಎಲ್ಲೆಡೆ ದಾಲ ಜಸ್ಟ್ ಇಂಚ ಕ್ಯಾಮರಾ ಮಂತ್ ಪಾತೆರ್ನ ಸಿನಿಮಾ ಅಂತ ಅಲ್ಲ. ಸೆಟಪ್ ದಲ ಆತಿಜಿ ಮಲ್ಲ ರೀತಿರಿ. ನಮ್ಮ ಇಂದಿರ್ತು ಕೆ ಬಿ ಅವ್ರದ್ದು ಲೈವ್ ಉಂತಾಗ 5 ನಿಮಿಷ, 5 ನಿಮಿಷ ಉಂತಾಗ. ಅಂಚನೆ ಲೈವ್ ಯೂಟ್ಯೂಬ್ ಲೈವ್ ತುಳು ಲೈವ್ ನಮ್ಮ ಅಂಚನೆ ಇಂದನೆ ಈಡೆಗೆ ಎಂಡ್ ಪನ್ಪುಗ. ಇತ್ತೆ 5 ನಿಮಿಷ ಒಂದು ಬತ್ತದು, ಲೈವ್ ಎಂಡ್ ಪನ್ಪುಗ. ಅಂಚನೆ ಮಾತೆರ್ಲ ತೆಲ್ತೊಂದುಪ್ಪುಲೆ, ಖುಷಿಟ್ ಉಪ್ಪುಲೆ. ದಾಯ್ತಾನ್ಲ ಪ್ರಾಬ್ಲಮ್ ಇತ್ತಂಡ ಫ್ರೆಂಡ್ಸ್ ಇಲ್ಲದಕ್ಲೆಡ ಶೇರ್ ಮಂತೊಂದುಪ್ಪುಲೆ. ಅಂಚನೆ ಇನಿತ ಲಾಗ್, ಲಾಗ್ ಅಂಡ ಒಂಜಿ ಲೈವ್ ಇಷ್ಟ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಾಮೆಂಟ್ ಮನ್ಪುಲೆ. ಅರೋಡ ಪೂರೆರ್ಗ್ಲ ಬಾಯ್ ಬಾಯ್ ಪಂಡೊಂದು ಎಲ್ಲದುಕ ಗಾಯ್ಸ್. ಎನ್ನ ಪುದರೇ ಅಶ್ವಥ್ ಜಿ ಪಂಡ್ದ್, ಎನ್ನ ಊರು ಕಾಸರಗೋಡ್, ಕರ್ನಾಟಕ ಬಾರ್ಡರ್. ಅಂಚನೆ ಈ ಪದ್ಯ ದೇರ್ದ್ ಬೋರ್ಚಿ ಪದ್ಯ ಬೊಕ್ಕಡೆ ನಮೊಂಜಿ. ಅಂಚನೆ ಎಲ್ಲದಕ್ಕ ಅಲ್ಲ ಈ ಈ ಟೈಮ್ ಬೋಡ್ಚಿ, ನಮ್ಮ ಬೇತೆ ಟೈಮ್ ಒಂಜಿ ಪ್ಲಾನ್ ಪಡ್ಕ. ಒಂಜಿ 7 ಗಂಟೆ 9 ಗಂಟೆ ಉಂಟ ಇಜ್ಜಂಡ ಬೈ ಬಯ್ಯಡೆ ಎಡ್ಡೆ ನಂದು ಜೊತೆ ಲೈವ್ ಅಣ್ಣ. ಬಯ್ಯಡೆ ಎರ್ಲೆ ಎಡ್ಡೆ ಡೌಟ್. ಆಯ್ ಆಯ್, ತುಳುನಾಡು ಅಡುಗೆ ಮನೆಗೆ ಆಯ್, ಅದೇ ಭರತ್ ವ್ಲಾಗ್ಸ್ ಆಯ್, ಪೂರೆಲ್ಲ ಆಯ್. ಇದುಂಡ ಲೈವ್ ಅತ್ತು ತುಯ್ಯರ, ಬಿಗ್ thank you ಪೂರೆಲ್ಲ. ಏಪಲ ಖುಷಿ ಪುಡು. ದಾಯ್ತ ಪ್ರಾಬ್ಲಮ್ ಬತ್ತಲ್ಲ ಶೇರ್ ಮಂತೊನ್ಲೆ. ಮನಸ್ಸಿಗೆ ತಿರು ನೋಡಿ ದಾನ ಮನ್ನಡ ಮನಸ್ಸಿನ ನಮಗೆ ಪ್ರಾಬ್ಲಮ್ ಶೇರ್ ಮಂತನ ನಮಗೆ ಎಡ್ಡೆ. ಸುರೇಶ ಎಂ, ಸುರೇಶ್ ಎಮ್ಮ ಅಣ್ಣಾಗ್ ಆಯ್ ಆಯ್. ಒಣಸಾಂಡ ಒಣಸಾಂಡ ಸುರೇಶ, ಸುರೇಶ್ ಒಣಸಾಂಡ ಅಣ್ಣ. ಎಂಚೊಲ್ಲಾರು ಎಂಚೊಲ್ಲಾರು? ಏರ್ನ ಊರು ಉಪ್ಪಲ್ನಿಗೆ ಬರ್ಸಪುರ ಎಂಚುಂಡು ಅಣ್ಣ? ಕಷ್ಟ ಅವ ಆಯ್ ಮಾಡ್ತಾರೆ ಅವ ನಮ್ಮ ಪಾತೆರ ಸರಿ ಆಗ್ತದೆ. ಯಾರೇ ಬೇಜಾರಂಡ ಅದ ಸುರೇಶ ಎಂ ಒಳ ಪ್ರೊಫೈಲ್ ಎಸ್ ಮಾತ್ರ ಫೋಟೋ ತಿಕ್ಕನ ಒಳನ ಪಾತೆರೊಳಿ. ಅಂಚನೆ ಇತ್ತೆ ಬತ್ತಿನಗಲೆ ಸುರೇಶ್ ಎನ್ನ ಪುದರ ಅಶ್ವಥ್ ಜಿ ಪಂಡದ್, ಎನ್ನ ಊರು ಕಾಸರಗೋಡ್. ಅಂಚನೆ ಲೈವ್ ಪೂರ ಶೇರ್ ಮನ್ಪುಲೆ. ತುಳು ಲೈವ್, ತುಳು ಲೈವ್ ಯಾನ್ ಒರಿಯ ಪಾಡ್ನ ಜೋಡಿ ಬಾರಿ ವೀಡಿಯೋ ಪಾಡುನ ಗೊತ್ತುಜಿ. ಇಂದು ನಾರ್ಮಲ್ ಟಾಕ್ ಆಯಿನ ಒಂಜಿ ಪಾತೆರೊನೆ ಆತೆ, ಬೇತೆ ದಾಲ ವಿಶೇಷ ದಾಲ ಇಜ್ಜಿ ಈ ವಿಡಿಯೋಡು. ಅಂಚನೆ ಸುರೇಶ್ ಎಮ್, ಸುರೇಶ ಎಂ ಅಣ್ಣಗ್ ಬಾಯ್ ಪಂಡೊಂದು, ಪೂರೆಗ್ಲ ಬಾಯ್ ಪಂಡೊಂದು ಇಡೀ ಲೈವ್ ಉಂತಬೆ. 52 ನಿಮಿಷಲ 45 ಸೆಕೆಂಡ್ ಆಂಡ್. ಎಲ್ಲದಕ್ಕ ಫ್ರೆಂಡ್ಸ್. ಅಂಚೆ ಲೈವ್ ಇಷ್ಟ ಶೇರ್ ಮಾಡ್ಲಿ, ಕಾಮೆಂಟ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಆಗಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ. ಪೂರೆಗ್ಲ ಬೈ ಬೈ ಅನ್ನೋದು. ಎಲ್ಲದಕ್ಕ ಗಾಯ್ಸ್. ಎನ್ನ ಪುದರ ಅಶ್ವಜಿ, ಸೈನಿಂಗ್.